ಬಂಟರ ಸಂಘದ 11ನೇ ವಾರ್ಷಿಕೋತ್ಸವವು ಜೋಗೇಶ್ವರಿ ದಹಿಸರ್ನ ಪ್ರಾದೇಶಿಕ ಸಮಿತಿ ವತಿಯಿಂದ ಮುಂಬಯಿಯ ಕಾಂದಿವಲಿ ಪೂರ್ವದ ಠಾಕೂರ್ ಕಾಂಪ್ಲೆಕ್ಸ್ನ ಅವೆನ್ಯೂ ಹೋಟೆಲ್ನ ಸಭಾಂಗಣದಲ್ಲಿ ವಿಜೃಂಭಣೆಯಿಂದ ಜರುಗಿತು. ಬಂಟರ ಸಂಘದ ಪಶ್ಚಿಮ ಪ್ರಾದೇಶಿಕ ವಲಯಗಳ ಸಂಚಾಲಕ ಹಾಗೂ ಸಮಿತಿಯ ನೇತಾರ ಮುಂಡಪ್ಪ ಪಯ್ಯಡೆಯವರು ಮಾತನಾಡಿ, ಮುಂಬಯಿಯ ಪ್ರತಿಯೊಬ್ಬರೂ ನೀಡುವ ಪೈಸೆಯು ಸಮಾಜ ಬಾಂಧವರ ಉಪಯೋಗಕ್ಕೆ ವಿನಿಯೋಗವಾಗುತ್ತಿದೆ ಎಂದರು. ಸಭಾ ಕಾರ್ಯಕ್ರಮದ ನಿರೂಪಣೆಯನ್ನ ರಘುನಾಥ್ ರೈ ನಿರ್ವಹಿಸಿದರು. ಮುಂಬೈ ಯುವ ಪೀಳಿಗೆಯ ಕಣ್ಮಣಿ ಪ್ರವೀಣ್ ಶೆಟ್ಟಿ ಉಪಸ್ಥಿತರಿದ್ದರು. ಈ ಸಂಘದ ಕಾರ್ಯಾಧ್ಯಕ್ಷ ವಿಜಯ್ ಆರ್ ಭಂಡಾರಿ ಮಾತನಾಡಿ, ಸಂಘಟನೆ ಪ್ರಗತಿ ಕಾಣಬೇಕಾದರೆ ಆರ್ಥಿಕತೆಯೊಂದಿಗೆ ಒಗ್ಗಟ್ಟು ಅಗತ್ಯ ಎಂದು ಹೇಳಿದರು. ಐಕಳ ಹರೀಶ್ ಶೆಟ್ಟಿ, ಡಾ ಪಿವಿ ಶೆಟ್ಟಿ ಈ ಸಮಿತಿಯಲ್ಲಿದ್ದು ಕೊಡುಗೈ ದಾನಿಗಳಾಗಿದ್ದಾರೆ ಎಂದು ಬಂಟರ ಸಂಘದ ಅಧ್ಯಕ್ಷ ಪ್ರಭಾಕರ್ ಎಲ್ ಶೆಟ್ಟಿ ಹೇಳಿದರು. ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟದ ಉಪಾಧ್ಯಕ್ಷ ಐಕಳ ಹರೀಶ್ ಶೆಟ್ಟಿ ಮಾತನಾಡಿ, ಮುಂಬೈ ಮಹಾನಗರದಲ್ಲಿ 9 ಪ್ರಾದೇಶಿಕಗಳನ್ನೊಳಗೊಂಡ 15 ಬಂಟ ಸಂಘಟನೆಗಳು ಕಾರ್ಯಾಚರಿಸುತ್ತಿದ್ದು, ಮುಂದೆ ಒಂದೇ ಛತ್ರದಲ್ಲಿ ಒಟ್ಟಾಗಿ ಬೆರೆತು ಸಮಾಜದಲ್ಲಿ ಕಾರ್ಯಾಚರಿಸಿದರೆ ಸಂಘಟನೆಗೆ ಬಲ ಬಂದಂತಾಗುತ್ತದೆ ಎಂದರು. ವೇದಿಕೆಯಲ್ಲಿ ಮುಂಬೈ ಬಂಟರ ಸಂಘದ ಅಧ್ಯಕ್ಷ ಪ್ರಭಾಕರ್ ಎಲ್ ಶೆಟ್ಟಿ, ಮುಂಬೈ ಪಯ್ಯಡೆ ಇಂಟರ್ನ್ಯಾಷನಲ್ ಹೋಟೆಲ್ನ ಡಾ ಪಿವಿ ಶೆಟ್ಟಿ, ಮುಖ್ಯ ಅತಿಥಿಗಳಾಗಿ ಮುಂಬೈ ಸಂಸದರಾದ ಗೋಪಾಲ್ ಶೆಟ್ಟಿ, ಬೆಳಗಾಂನ ರಾಮದೇವ್ ಹೋಟೆಲ್ನ ರಘುರಾಮ್ ಶೆಟ್ಟಿ, ಮುಂಬೈ ಮಲ್ನಾಡ್ನ ತುಂಗಾ ಆಸ್ಪತ್ರೆಯ ಡಾ ಸತೀಶ್ ಶೆಟ್ಟಿ, ಮುಂಬೈ ಬಂಟರ ಸಂಘದ ಪ್ರಧಾನ ಕಾರ್ಯದರ್ಶಿ ಸುರೇಂದ್ರ ಶೆಟ್ಟಿ, ಮುಂಬೈ ಹೋಟೆಲ್ ಉದ್ಯಮಿ ಶ್ರೀ ಹರೀಶ್ ಶೆಟ್ಟಿ ಗುರ್ಮೆ, ಆದಾಯ ಅಧಿಕಾರಿ ಜಯಶೀಲ ಶೆಟ್ಟಿ, ಬಂಟ ಸಂಘದ ಮಾಜಿ ಅಧ್ಯಕ್ಷ ಕರ್ನಿರೆ ವಿಶ್ವನಾಥ್ ಶೆಟ್ಟಿ, ಚಲನಚಿತ್ರ ನಟಿ ರೇಷ್ಮಾ ಶೆಟ್ಟಿ, ಕಾಂತಿವಲಿ ದಿಶಾ ಹೋಟೆಲ್ನ ಯಶವಂತ್ ಶೆಟ್ಟಿ, ಮಲ್ನಾಡ್ ಗ್ರೀನ್ಸ್ ಹೋಟೆಲ್ನ ಶುಭಕರ್ ಶೆಟ್ಟಿ, ಪ್ರಾಪರ್ಟಿ ಡೆವಲಪ್ಮೆಂಟ್ನ ಕಾರ್ಯಾಧ್ಯಕ್ಷ ವಿಠಲ್ ಎಸ್ ಆಳ್ವಾ, ಆರ್ಥೋಡಾಂಟಿಕ್ಸ್ ಡಾ ಪ್ರವೀಣ್ ಶೆಟ್ಟಿ, ಆಂಕರ್ ರೆಪಾರ್ಟ್ಕೋರಿಸ್ ಅರವಿಂದ್ ಶೆಟ್ಟಿ, ಸಮಾಜ ಸೇವಕ ಮಹಾಬಲ ಶೆಟ್ಟಿ, ಬಂಟರ ಸಂಘದ ಮುಂಬಯಿಯ ಪದ್ಮನಾಭ ಎಸ್ ಪಯ್ಯಡೆ, ಮುಂಡಪ್ಪ ಎಸ್ ಪಯ್ಯಡೆ, ಉಳ್ತೂರು ಮೋಹನ್ ದಾಸ್ ಶೆಟ್ಟಿ, ಖಜಾಂಜಿ ಸಿಎ ಐಆರ್ ಶೆಟ್ಟಿ, ಕಾರ್ಯದರ್ಶಿ ಕಿಶೋರ್ ಕುಮಾರ್ ಕುತ್ಯಾರ್, ಖಜಾಂಜಿ ಮಹೇಶ್ ಎಸ್ ಶೆಟ್ಟಿ, ಶ್ರೀಮತಿ ಲತಾ ಜೆ ಶೆಟ್ಟಿ, ವಿವೇಕ್ ವಿ ಶೆಟ್ಟಿ, ಐಕಳ ಹರೀಶ್ ಶೆಟ್ಟಿ, ಮನೋಹರ್ ಎನ್ ಶೆಟ್ಟಿ, ರವೀಂದ್ರ ಎಸ್ ಶೆಟ್ಟಿ, ಮುದ್ದಣ್ಣ ಜಿ ಶೆಟ್ಟಿ, ಕೆ ಪ್ರೇಮನಾಥ್ ಶೆಟ್ಟಿ, ಗಂಗಾಧರ್ ಎ ಶೆಟ್ಟಿ, ಪ್ರಕಾಶ್ ಎ ಶೆಟ್ಟಿ, ಪ್ರವೀಣ್ ಆರ್ ಶೆಟ್ಟಿ ಮತ್ತಿತರರು ಉಪಸ್ಥಿತರಿದ್ದರು. ಸಭಾ ಕಾರ್ಯಕ್ರಮದೊಂದಿಗೆ ಸಾಂಸ್ಕೃತಿಕ ಕಾರ್ಯಕ್ರಮವೂ ನೆರವೇರಿತು. 11ನೇ ವಾರ್ಷಿಕೋತ್ಸವ ವಿಜೃಂಭಣೆಯಿಂದ ಜರುಗಿತು. ಮುಂಬೈ ಮಹಾನಗರ ಬಂಟರ ಮನೆ ಮಾತಾಗಿರುವ ವಿನೂತನ ಕಾರ್ಯಕ್ರಮವೆಂದೇ ಹೇಳಬಹುದಾಗಿದೆ. ಈ ಎಲ್ಲ ಕಾರ್ಯಕ್ರಮಕ್ಕೆ ಮುಂಡಪ್ಪ ಪಯ್ಯಡೆ, ವಿಜಯ್ ಭಂಡಾರಿ, ಪ್ರವೀಣ್ ಶೆಟ್ಟಿಯವರ ಕೊಡುಗೆ ಅಪಾರವೆಂದೇ ಹೇಳಬಹುದಾಗಿದೆ. ಬಂಟರ ಸಂಘದ 11ನೇ ವಾರ್ಷಿಕೋತ್ಸವ ವಿಜೃಂಭಣೆಯಿಂದ ಜರುಗಿ ಪ್ರಗತಿ ಪಥದಲ್ಲಿ ಮುನ್ನುಗ್ಗುತ್ತಿರುವ ಸಂಘವೆಂದರೆ ತಪ್ಪಾಗಲಾರದು. गणनायकाय गणदैवताय गणाध्यक्षाय धीमहि गुणशरीराय गुणमण्डिताय गुणेशानाय धीमहि गुणातीताय गुणाधीशाय गुणप्रविष्टाय धीमहि एकदन्ताय वक्रतुण्डाय गौरीतनयाय धीमहि गजेशानाय भालचन्द्राय श्रीगणेशाय धीमहि एकदन्ताय वक्रतुण्डाय गौरीतनयाय धीमहि गजेशानाय भालचन्द्राय श्रीगणेशाय धीमहि ದೊಡ್ಡವರೆಲ್ಲ ಜಾಣರಲ್ಲ ಚಿಕ್ಕವರೆಲ್ಲ ಗೋಡರಲ್ಲ ಗುರುಗಳು ಹೇಳಿದ ಮಾತುಗಳೆಲ್ಲ ಎಂದೂ ನಿಜವಲ್ಲ ಗೆಳೆಯ ಎಂದೂ ನಿಜವಲ್ಲ ದೊಡ್ಡವರೆಲ್ಲ ಜಾಣರಲ್ಲ
हट जा रे छोकरे, भेजा ना ठोकरे, और लाए अपन। पंगा नहीं करना, दंगा नहीं करना, कर दूंगा मैं वरना तेरी टाई टाई फिस, तेरी टाई टाई फिस, तेरी टाई टाई फिस, तेरी टाई टाई फिस, फिस। चाहे तुम कुछ ना कहो, मैंने सुन लिया कि साथी प्यार का मुझे चुन लिया, चुन लिया, मैंने सुन लिया। पहला नशा, पहला खुमार, नया प्यार है, नया इंतजार, कर लूं मैं क्या अपना हाल, ऐ दिले बेकरार, मेरे दिले बेकरार, तू ही बता। प्रेम नाते पास आते, प्रेम नाते पास आते, मल्ला क्लास పొర్లు కల్తే ఏకనాతే బంజారా దిల్తే ಐತ ಕುಸಿನೆ ಪಟ್ಟೋಡಿತ್ತೆ, ಸೇರ್ತಿ ಮಾತಾ ನಲಿಪೂಗ ಇತ್ತೆ, ಸೇರ್ತಿ ಮಾತಾ ನಲಿಪೂಗ ಇತ್ತೆ. शोखियाँ ये बांकपन जो तुझ में है कहीं नहीं, दिलों को जीतने का फन जो तुझ में है कहीं नहीं। मैं तेरी आंखों में पा गया दो जहां, मैं तेरी आंखों में पा गया दो जहां। ऐ मेरी ज़ोहरा जबी तुझे मालूम नहीं, तू अभी तक है हंसी और मैं जवान, तुझ पे कुर्बान मेरी जान मेरी जान। छेड़ देवे ननद चुटकी लेवे, ससुराल गेंदा फूल सास गारी देवे, देवर समझा लेवे, ससुराल
गेंदा फूल छोड़ा बाबुल का अंगना भावे डेरा पिया का सासुगारी देवे देवर जी समझा लेवे ससुराल गेंदा फूल అంటే అమలాపురం అంటే ఆహాపురం అంటే ఇచ్చాపురం నీళ్ళ కొట్టి లాగుతారు ఆంధ్రా జనం హే అంటే అమలాపురం అంటే ఆహాపురం అంటే ఇచ్చాపురం నీళ్ళ కొట్టి లాగుతారు ఆంధ్రా జనం అంటే ఉందాపురం అంటే ఊగే జనం అంటే ఎత్తు పొలం యాలవేసి వాలుతారు కుర్రాకుల్లో పాలకొల్లు చేరినప్పుడే పిల్లలు పైటదారుడెక్కువాయను యానాము చేరినా ఈనాము మారునా పెంచి పిడేలు ఆగునా ఓరిప్ప యారిక్క యాలి దేవుడో ఓరకట్టి చూపుతోని సంపుతుంటాడు ఓరిప్ప యారిక్క యాలి దేవుడో కాలితోని కాలమేసి లాగుతుంటాడు हम भक्त तुम्हारे जाए कहाँ संकट में है दिल मेरी सुन ले सदा हम भक्त तुम्हारे जाए कहाँ संकट में है दिल मेरी सुन ले सदा कुछ समझ नहीं आता मुझको ये मेरे संग क्या हो रिया कुछ करो कुछ करो कुछ करो हाँ जी कुछ करो सुनो गणपति बप्पा मोरया परेशान करे मुझे छोरियां सुनो गणपति बप्पा मोरिया परेशान करे मुझे छोरियां सुनो गणपति बप्पा मोरिया परेशान करे मुझे छोरियां ಜೋಗೇಶ್ವರಿ ದೈಸರ್ ಪ್ರಾದೇಶಿಕ ಸಮಿತಿದ 11ನೇ ವರ್ಷದ ವಾರ್ಷಿಕ ಉತ್ಸವದ ಶುಭ ಸಂದರ್ಭಗಳು ಈ ಕಾರ್ಯಕ್ರಮದ ಮಲ್ಲ ಪಿನ್ನೆರಾದ ಬೈದಿನ ಡಾಕ್ಟರ್ ಪದ್ಮನಾಭ ಈ ಶೆಟ್ಟನ ಸಂಕ್ಷಿಪ್ತ ಪರಿಚಯ ನಿಗಲ್ನ ತುಂಬುದಿಯರೆ ಸಂತೋಷ ಪಡುವುದಿಲ್ಲ ಡಾಕ್ಟರ್ ಪಿ.ವಿ. ಶೆಟ್ರು ಬೋರಿವಲಿ ಪರಿಷದದ ಪ್ರತಿಷ್ಠಿತ ಹೋಟೆಲ್ ಉದ್ಯಮಿ ನಮಗೆ ಡಾಕ್ಟರ್ ಕಲ್ತದ್ದು MBBS ಡಿಗ್ರಿಯನ್ನು ಪಡೆಯಿನಾರು ವೈದ್ಯಕೀಯ ರಂಗೋಡು ಜಾಸ್ತಿ ಆಸಕ್ತಿನ ತೋಜಪ್ಪ ಬಂದೆ ಹೋಟೆಲ್ ಉದ್ಯಮದ ಒಟ್ಟಿಗೂ ಕ್ರಿಕೆಟ್ ಆಸಕ್ತಿ ಇತ್ತಿನ ಮೇರೆ ಸಾಮಾಜಿಕ ಬೊಕ್ಕ ಕ್ರೀಡಾ ರಂಗೋಡು ತನ್ನನ್ನು ತಾನು ಜಾಸ್ತಿ ತೊಡಗೊಂಡಿರು ಬೇತೆ ಬೇತೆ ಕ್ರಿಕೆಟ್ ಮಂಡಳಿಡು ಮಲ್ಲ ಬಲ್ಲ ಜವಾಬ್ದಾರಿ ನಿಭಾಯಿಸಿರು ಎಂಕ್ಲ ಪ್ರತಿಯೊಂದು ಕಾರ್ಯಕ್ರಮವನ್ನು ನಿಖಿಲ್ ಓಲ್ಲ ದೀರ ಬಲ್ಲಿ ಇಂದೇ ಜಾಗಡಿ ಓಡು ಪಂಡದು ಒತ್ತಾಯಪೂರ್ವಕವಾದ ಎಂಕ್ಲಿಗೆ ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಅಂಚಿನ ರಘುರಾಮ್ ಶೆಟ್ರಿಗೆ ಈ ಚಾವಡಿದ ಡೇ ಎದುಕೊಂದಂಚಿನ ಒಂಜಿ ಸಂಪ್ರದಾಯ ಬಚ್ಚರ ಬಜ್ಜಿಯನ್ನು ಕೊರತು ಸ್ಮರಣಿಕೆ ಬೊಕ್ಕ ಶಾಲದೊಟ್ಟುಗು
ತನ್ನ ಮುಂದಿನ ಮೈಲಿಗಲ್ಲು ಎಂಬಂತೆ ಇತ್ತೀಚೆಗೆ ಮಲಾಡ್ನಲ್ಲಿ 150 ಆಸನ ಇರುವಂಥ ತುಂಗ ಹಾಸ್ಪಿಟಲನ್ನು ಪ್ರಾರಂಭ ಮಾಡಿರುತ್ತಾರೆ. ಇವರ ಸಮಾಜ ಸೇವೆಯನ್ನು ಗುರುತಿಸಿ ಹಲವಾರು ಸಾಮಾಜಿಕ ಸಂಘ ಸಂಸ್ಥೆಗಳು ಮತ್ತು ರಾಜಕೀಯ ಪಕ್ಷಗಳು ಇವರನ್ನು ಗೌರವಿಸಿದೆ. 2006ರಲ್ಲಿ ಮುಂಬೈಯಲ್ಲಿ ಸರಣಿ ಬಾಂಬ್ ಸ್ಫೋಟಗೊಂಡಾಗ ಗಾಯಾಳುಗಳನ್ನು ಕಡಿಮೆ ಖರ್ಚಿನಲ್ಲಿ ಶುಶ್ರೂಷೆ ಮಾಡಿ ಇವರ ಈ ಒಂದು ಸಮಾಜ ಸೇವೆಯನ್ನು ಗುರುತಿಸಿ ಮಹಾರಾಷ್ಟ್ರ ಸರ್ಕಾರವು ತುಂಗ ಹಾಸ್ಪಿಟಲನ್ನು ಉತ್ತಮ ಹಾಸ್ಪಿಟಲ್ ಎಂದು ಪುರಸ್ಕರಿಸಿ ಅಧ್ಯಕ್ಷರಾದ ಪ್ರಭಾಕರ್ ಎಲ್ ಶೆಟ್ರೆ, ಮಲ್ಲ ಬಿನ್ನೆರಾದ ಬೈದಿನ ಡಾಕ್ಟರ್ ಪಿ ವಿ ಶೆಟ್ರೆ, ಬಿನ್ನೆರಾದ ಬೈದಿನ ರಘುರಾಮಣ್ಣ, ಡಾಕ್ಟರ್ ಸತೀಶ್ ಶೆಟ್ರೆ, ಸಿ ಎ ಸುರೇಂದ್ರ ಶೆಟ್ರೆ, ಗುರ್ಮೆ ಹರೀಶ್ ಶೆಟ್ರೆ, ಜಯಶೀಲ್ ಶೆಟ್ರೆ, ಐಕಳ ಹರೀಶ್ ಶೆಟ್ರೆ ಅಂಚನೆ ಬಂಟರ ಸಂಘದ ಪದಾಧಿಕಾರಿನಗುಲೆ ಇನ್ನಿತ ದಿನೊಟ್ಟು ಸನ್ಮಾನ ಸ್ವೀಕಾರ ಮಲ್ಪರ ಎತ್ತಿನ ಸನ್ಮಾನ ಮೂರ್ತಿಲೆ ಗೌರವಾರ್ಪಣೆ ಸ್ವೀಕಾರ ಮಲ್ಪರ ಎತ್ತಿನ ಗಣ್ಯರೇ, ಬೇತೆ ಬೇತೆ ಪ್ರಾದೇಶಿಕ ಸಮಿತಿಯ ಕಾರ್ಯಕರ್ತರೆ, ಎಂಕಲ್ನ ಆತ್ಮೀಯ ಲೆಪ್ಪುಗು ಓಕೊರ್ದು ಬೈದಿನ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಗಣ್ಯರೇ, ಸಮಸ್ತ ಬಂಟ ಬಾಂಧವ್ಯರೇ ನಿಗಲಿಗೆ ಮಾತಯಾನ ತರತಗ್ಗಾದ ನಮಸ್ಕಾರ ಮಲ್ತೊಂದು ಎಂಕಲ್ನ ಪ್ರಾದೇಶಿಕ ಸಮಿತಿಯ ವಾರ್ಷಿಕ ವರದಿನೇ ನಿಗಲ್ನ ದುಮ್ಮು ದೀವರ ಸಂತೋಷ ಪಡೆಯೊಂದಿಲ್ಲ. ಮುಂಬೈ ಬಂಟಕೂಡು ಕುಟುಂಬದ ಬಂಧುಲೆ ಸುಮಾರು 80 ವರ್ಷಗಳ ಮಿತ್ತು ಇತಿಹಾಸ ಇತ್ತಿನ ಬಂಟರ ಸಂಘ ಮುಂಬೈದ ಕಾರ್ಯ ಚಟುವಟಿಕೆಲೇನು ಈ ಮಹಾನಗರೋಡು ಬೊಕ್ಕ ಉಪನಗರೋಡು ಉಪ್ಪನ ಸಮಸ್ತ ಸಮಾಜ ಬಾಂಧವ್ಯರನ್ನ ಇಲ್ಲ ಬಾಕಿಲಿಗೆ ಮುಟ್ಟವನ ಮಲ್ಲ ಉದ್ದೇಶ ದೀವೊಂದು ವರ್ಮ ಪ್ರಾದೇಶಿಕ ಸಮಿತಿನ ಉದಿಪನಾಡು ಅವೇ ಪ್ರಕಾರ ಇನ್ನಿಕ್ಕೆ 16 ವರ್ಷ ದುಂಬು ಎಂಕಲ್ನ ಜೋಗೇಶ್ವರಿ ದೈಸರ ಪ್ರಾದೇಶಿಕ ಸಮಿತಿ ಬಂಟರ ಸಂಘದ ರಡ್ಡನೇ ಪ್ರಾದೇಶಿಕ ಸಮಿತಿಯಾದ ಉದಿಪನಾಡು ಎಂಕಲ್ನ ಹಿರಿಯರಾಯಿನ ಪದ್ಮನಾಭ ಪಯ್ಯಾಡರು ಈ ಕೂಟದ ಗುರುಕಾರ್ಮೆ ಆದ ಒಂಜಿ ಗಟ್ಟಿ ಪಂಚಾಂಗನು ಪಾಡಿಯರು ಅರನ ಗುರುಕಾರ್ಮದ 3 ವರ್ಷ ಅವಧಿಡು ಈ ಪರಿಸರದ ಸಮಾಜ ಬಾಂಧವ್ಯನ ಪೂರ ಕೂಡು ಪಾಡೊಂದು ಎಡ್ಡೆ ಸಮಾಜಮುಖ ಕಾರ್ಯಕ್ರಮವನ್ನು ಮಲ್ತೇರು ಅರನ ಕೈಡ್ದು ರಡ್ಡನೇ ಅವಧಿಗೆ ಅಧಿಕಾರವನ್ನು ಸ್ವೀಕಾರ ಮಲ್ತಿನ ಶಿರುವ ನಡಿಬೆಟ್ಟು ನಿತ್ಯಾನಂದ ಹೆಗ್ಗಡ್ರು ತನ್ನ ತಂಡನು ಎಡ್ಡ ಅನುಭವಿಗಳನ್ನು ಒಟ್ಟುಬಾರ್ದು ಈ ಸಂಸ್ಥೆಗೆ ಒಂಜಿ ಸಿದ್ಧಬದ್ಧವಾಯಿನ ಸಂಸ್ಥೆಯಾದ ನಡಪಾದ ಕೊರಿಯರು. ಉಂತನ ಸೌಭಾಗ್ಯನು ಒದಗಾದ ಕುರಿನ ದೇವರಿಗೆ ಬೊಕ್ಕ ಎನ್ನ ಕೈಪತ್ತಿನರಿಗೆ ಸುರುಕಾತು ತೆರೆತಗ್ಗ ಒಂದುಲ್ಲೆ ಇನಿತ ಈ ಬಯ್ಯದ ಪೊರ್ತುಡು ಚಾವಡಿನ ಅಲಂಕಾರ ಮಲ್ಲಿನ ಮಾತಾ ಗಣ್ಯಾದಿ ಗಣ್ಯರೇಗ್ಲ ಇನಿ ಸನ್ಮಾನ ಗೆತನುನ ಮಾತೆರೆಗ್ಲ ಅಂಚನೆ ಮೂಲು ಭಾರೀ ಜನ ಸಂಖ್ಯೆಡು ಸೇರಿದಿನ ಮಾತಾ ಬಿನ್ನೆರೆಗ್ಲ ಎನ್ನ ಕರಜೋಡಿಸಾದ ಸೊಲ್ಮೆನು ಸಂದ ಒಂದುಲ್ಲೆ ಮಹಿಳಾ ವಿಭಾಗದಗಲು ಮಲ್ಲಿನ ಕಾರ್ಯಕಲಾಪನು ನಿಗಲನೆ ದುಂಬು ದೀವರೆ ಅಧ್ಯಕ್ಷರಡ ಬೊಕ್ಕ ನಿಗಲಡ ಮಾತಾ ಅನೂಕೇನೊಂದುಲ್ಲೆ
ಬಂಟರವಾಣಿ ಆಯೋಜನೆ ಮಲ್ಲಿನ ಚಿನ್ನರ ಚಿಲಿಪಿರಿ ಫ್ಯಾಷನ್ ಶೋಡು ನಮ್ಮ ವಲಯದ ಜೋಕುಲು ಭಾಗವಹಿಸಾದ ಆಸ್ಥಾ ಪ್ರಕಾಶ್ ಶೆಟ್ಟಿ ಮೇರು ವಜ್ರದ ಕಿರೀಟವನ್ನು ಮುಡಿಗೇರಿಸಾ ಉಂಡೆರು ಪನ್ರೆ ಇಂಕ ಮಸ್ತ್ ಖುಷಿಯಾವೊಂದುಂಡು 2ನೇ ವರ್ಷದ ಆಕಾಂಕ್ಷುಡು ಕಿಶ್ಮಿತಾ ಶೆಟ್ಟಿ ಫಸ್ಟ್ ರನ್ನರ್ ಅಪ್ ಧೀರಜ್ ರೈ ಸೆಕೆಂಡ್ ರನ್ನರ್ ಅಪ್ ಆದ ಬತ್ತೇರು ನೆಟ್ ನಮ್ಮ ಯೂತ್ ವಿಂಗ್ದ ಪ್ರವೀಣ್ ಶೆಟ್ಟಿ ಮೇರ್ನ ಮಸ್ತ್ ಸಹಕಾರ ಉಂಡು 2 ವರ್ಷೋಡು ಪೊವಾಯಿ ಕನ್ನಡ ಸಂಘ ಏರ್ಪಾಡು ಮಲ್ಲಿನ ಪುರಂದರದಾಸರ ಗೀತೆ ದೇಶಭಕ್ತಿ ಗೀತೆ ಶೈಲಜಾ ಲಕ್ಷ್ಮಿ ರಜನಿ ಗೀತಾ ವಿಶಾಲಾಕ್ಷಿ ಜಯಲಕ್ಷ್ಮಿ ಪ್ರಮೀಳಾ ಮಗಳು ಪ್ರಥಮ ಸ್ಥಾನಡು ಗೆದುಂಡೆರು 2 ವರ್ಷಡು ಚೌತಿದಾನಿ ಹುರ್ಲಾ ಬಣ್ಸಂಗಡು ದಾಸರ ಭಜನೆ ಪಂಡದು ಭಟ್ರನ ಪ್ರಶಂಸೆಗೆ ಪಾತ್ರರಾಯರು ಗೊರೆಗಾಂವ್ ಕನ್ನಡ ಸಂಘ ಅದಮಾರು ಮಠ ಆಯೋಜನೆ ಮಲ್ದಿನ ಭಜನೆ ಸ್ಪರ್ಧೆಡು ಲಕ್ಷ್ಮೀ ಶೆಟ್ಟಿ 2ನೇ ಸ್ಥಾನಡು ಪಡೆಯುಂಡೆರು ಒಟ್ಟಾರೆ ಜೋಗೇಶ್ವರಿ ಟು ದೈಸರ್ ರೀಜನ್ ಭಜನೆ ಗ್ರೂಪ್ ಓಲ್ಪೊಂಡಲ ಎರೆನ್ಲಾ ಸ್ಪರ್ಧೆಡು ಸೋಪಾವಲಿ ಪಂಡದು ತೋಜಾದು ಕೊರಿಯರು ಪೊವಾಯಿ ಕನ್ನಡ ಸಂಘದಗುಲು ಪ್ರತಿ ವರ್ಷ ನಿಗುಲಿಗೆಂದುವರು ಪನ್ನಗ ಎಂಕ್ ಮಸ್ತ್ ಅಗಲ್ನಮಿತ್ತು ಹೆಮ್ಮೆ ಆವೊಂದಿತ್ತಡು ಎಡಮ ಮಾರ್ಚ್ 2 ವರ್ಷಡು ಲತಕ್ಕನ ಗುರ್ಕಾರ್ಮೇಡ್ ನಮ್ಮ ವಲಯದ ಮಹಿಳೆಯರು ನೃತ್ಯ ಪ್ರದರ್ಶನ ಮಲ್ತದು ಭಾರಿ ಗೌಜಿಡ್ ಮಹಿಳಾ ದಿನಾಚರಣೆ ಆಚರಣೆ ಮಲ್ತೆರು 14 ಏಪ್ರಿಲ್ ಬಿಸು ಪರ್ಬದಾನಿ ನಮ್ಮ ಯೂತ್ ವಿಂಗ್ದ ಜೋಕುಲು ನೃತ್ಯ ಪ್ರದರ್ಶನ ಮಲ್ತದು 2ನೇ ಸ್ಥಾನನು ಪಡೆಯುಂಡರು ಪೋಯಿನ ಆಗಸ್ಟ್ ತಿಂಗಳಡು ಆಡಿದ ಅರಗಣೆ ಡಾಕ್ಟರ್ ಸುನೀತಾ ಮೇರ್ನ ಅಧ್ಯಕ್ಷಡು ರಘುರಾಮಣ್ಣನ ಬೊಕ್ಕ ನಮ್ಮ ಪದಾಧಿಕಾರಿಲಿನ ಸಹಕಾರಡು ಎವೆನ್ಯೂ ಹೋಟೆಲ್ ನೆರವೇರಿಸಡು ಆ ದಿನ ನೂತ್ತ ಇರುವ ಪೊಂಜೋಲು 17 ಬಗೆತ ಅಡಿಗೆನು ಮಲ್ತದು 500 ಜನನು ಸುಧಾರ್ತದ ಕೊರ್ದು ಎನ್ನ ತರತಗ್ಗ ಮಂದಿ ಲೆಕ್ಕ ಮಲ್ತದೇರು ಆನಿದ ದಿನ ಅಗಲೆನ ಉತ್ಸಾಹ ತೂನಗ ಎಂಕ ಉಡಲು ದಿಂಜದು ಬರುಂದಿತ್ತಂಡು ಮಾತಾ ಪೊಂಜೋಲೆಗ ಎನ್ನ ಅನಂತ ಸೊಲ್ಮೇಲು ಆ ದಿನ ಜೋಕುಲೆಗ್ ಮೊಬೈಲ್ ವರನ ಶಾಪನ ಜವಣೆರಿಗ ಅಂತರ್ಜಾತಿ ವಿವಾಹ ಅಗತ್ಯನ ವಯಸ್ಕರಿಗೆ ಮದುವೆಗೆ ದುಂದುವೆಚ್ಚ ಅಗತ್ಯನ ಪನ್ಪಿನ ವಿಷಯಡು ಚರ್ಚೆದಿತ್ತ ಐಟ್ ತೀರ್ಪುಗಾರರೇದು ದಯಮಣಿ ಎಕ್ಕಾರ್ ನಮ್ಮ ಹಿರಿಯರಾಯಿನ ರಾಘು ಪಿ ಶೆಟ್ಟಿ ಕುರ್ಕಾಲ್ ಬತ್ತಿತ್ತೆರು ಈ ಸ್ಪರ್ಧೆಡು ಅರ್ಜುನು ಪ್ರಾರ್ಥನಾ ಪ್ರಕಾಶಣ್ಣೆ ಸೃಷ್ಟಿ ಈಕ್ಷಿತಾ ಶಶಿಕಲಾ ಪೂಂಜಾ ಹರಿಣಾರೈ ಮಗಳು ಬಹುಮಾನಗೆ ತೊಂಡೆರು ಅಕ್ಟೋಬರ್ ನವರಾತ್ರಿದ ದಿನ ಮಾತೆರೆಗಳ ಹಳದಿ ಕುಂಕುಮ ಕೊರೆದು ಎದುಕೊಂದು ಮಹಿಳಾ ಸದಸ್ಯರೆಡ್ಲ ಭಜನೆ ಮಾತಾಕಿ ಚೌಕಿ ದಾಂಡ್ಯಾ ರಾಸ್ ಮಸ್ತ್ ವಿಜೃಂಭಣೆಡು ಆಚರಣೆ ಮಲ್ತ ಆನಿದ ದಿನ ದೇವಿ ರಘುರಾಮಣ್ಣನ ಹೋಟೆಲ್ಡು ಒಲಿದು ಬೈದಲ ಪಂಡದು ತೋಜೊಂದು ಇತ್ತುಂಡು ಪ್ರತಿ ವರ್ಷ ನವರಾತ್ರಿಗೆ ಕ್ಯಾನ್ಸರ್ ಪೇಷಂಟ್ ಕಿಡ್ನಿ ಪೇಷಂಟ್ ಜೋಕುಲೆಗ ಸಹಾಯಧನ ಕೊರೊಂದುಲ್ಲ ಲಾಸ್ಟ್ ಇಯರ್ ಆಗಸ್ಟುಡು ಅಶೋಕಣ್ಣ ರೇಖಾ ಬೊಕ್ಕ ಲೇಡೀಸ್ ಪದಾಧಿಕಾರಿನ ಸಹಕಾರಡು ನಲ್ಪ ಪೊಂಜೌಲು ಬೊಕ್ಕ ಒಂಜಿ ಬಾಲೆನು ಲೆಸೊಂದು ಸಿಂಗಾಪುರ ಮಲೇಷ್ಯಾ ಆಜ್ 6th ರಾತ್ರಿಡೆ ಪಿದಡ್ದು 12ನೇ ಆಗಸ್ಟ್ ರಾತ್ರಿಗೆ ಆ ದೇವರನ ಅನುಗ್ರಹಡು ಪರ್ಯಟನೆ ಮಲ್ತದು ಮಾತೆರ್ಲ ಸೌಖ್ಯಡು ಬತ್ತದು ಮುಟ್ಟಿಯ ಈ ಯಾತ್ರೆಡು ಮುಂಡಪ್ಪಣ್ಣನ ಬೊಕ್ಕ ವಿಜಯಣ್ಣನ ಧರ್ಮಪತ್ರಿ ಎಂಕಲ್ನ ಒಟ್ಟಿಗೆ ಇತ್ತೆರಪನರೆ ಎಂಕ ಮಸ್ತ್ ಹೆಮ್ಮೆ ಆವೊಂದುಂಡು ಬೋಳ ನಂದಬೆಟ್ಟು ಸುಂದರ್ ಶೆಟ್ಟಿ ಬೊಕ್ಕ ಕರ್ನಿರೆ ಗಿರಿಜ ಶೆಟ್ಟಿ ಈ ದಂಪತಿಲಿನ ಕಡೆತ್ತ ಮೊಗೆ ಆದ ಈ ಪ್ರಪಂಚದ ಬಲ್ಪುತಿನಾರು ಕರ್ನಿರೆ ವಿಶ್ವನಾಥ್ ಶೆಟ್ರು ಪ್ರಾಥಮಿಕ ವಿದ್ಯಾಭ್ಯಾಸ ಊರುಡು ಬೊಕ್ಕ ವಿಜಯ ಕಾಲೇಜ್ ಹಿಡಿದು ಪದವಿ ಪಡೆದುಂಡು ಜನಸಾಮಾನ್ಯ ರಂಚನೆ ಕರ್ಮಭೂಮಿ ಪಂಡದ ಪ್ರಸಿದ್ಧಿ ಪಡೆಯಿನ ಮುಂಬೈ ನಗರಿಗೆ ಪ್ರವೇಶ ಮಲ್ತೇರು ಹೋಟೆಲ್ ಉದ್ಯಮ ಪ್ರಥಮವಾದ ಮುಂಬೈಡು ಪ್ರಾರಂಭ ಇನಿಕ್ ಮಂಗಳೂರು ಮೇರೆನ ಹೋಟೆಲ್ದು ತುಂಬ ಚಿರಪರಿಚಿತ ಅಂಚನೆ ರೆಡಿಮೇಡ್ ಗಾರ್ಮೆಂಟ್ದ ವ್ಯಾಪಾರಲ ಮೇರ್ನವು ಮಾಜಿ ಅಧ್ಯಕ್ಷರು ವಸೈ ಹೋಟೆಲ್ ಓನರ್ಸ್ ಅಸೋಸಿಯೇಷನ್ ಫೌಂಡರ್ ಬೊಕ್ಕ ಪ್ರೆಸಿಡೆಂಟ್ ಮೇರೆ ತುಳುನಾಡ ಬಂಡ್ ಸೊಸೈ ಅಧ್ಯಕ್ಷರಾದ ವಿಷ್ಣುಮೂರ್ತಿ ದೇವಸ್ಥಾನದ ಜೀರ್ಣೋದ್ಧಾರದ ಸಮಿತಿ ಇಡುತ್ತೇರು ಅಂಚನೆ ಕರ್ನಿರೆ ಜನಾರ್ದನ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿಡ್ಲ ಮೇರೆ ಅಧ್ಯಕ್ಷರಾದಿತ್ತೇರು ಮೇರೆ ಕಾರ್ಯದರ್ಶಿಯಾದ ಕಟೀಲ್ ಜೀರ್ಣೋದ್ಧಾರ ಮುಂಬೈ ಸಮಿತಿಡ್ಲ ಮೇರಿತ್ತೇರು ಈ ರೀತಿ ಆಧ್ಯಾತ್ಮಿಕ ಕ್ಷೇತ್ರಡು ತನಂತಾನು ತೊಡಗವೊಂದಿನಾರು ಕರ್ನಿರೆ ವಿಶ್ವನಾಥಣ್ಣ ಬಂಟ ಸಂಘ ಮುಂಬೈದ ಮಾಜಿ ಅಧ್ಯಕ್ಷರಾದ ಸಾಂಸ್ಕೃತಿಕ ಸಾಮಾಜಿಕ ಶೈಕ್ಷಣಿಕ ಕ್ಷೇತ್ರಡು ಎಡ್ಡೆ ಬೇಲೆ ಮಲ್ತದು ಸದಸ್ಯತ್ವ ನೋಂದಾವಣೆಗೆ ಮಸ್ತ್ ಪ್ರೋತ್ಸಾಹ ಕೊರಿನ ಕೀರ್ತಿ ಕರ್ನಿರೆ ವಿಶ್ವನಾಥಣ್ಣಗೂ ಉಂಡು ಲತಾ ವಿಶ್ವನಾಥ್ ಶೆಟ್ಟಿ ಮೇರಿನ ಧರ್ಮಪತ್ನಿ ರಿಷಿಕಾ ಬೊಕ್ಕ ವೈಷ್ಣವಿ ಆರ್ತಿಗಿಬ್ಬರು ಹೆಣ್ಣು ಮಕ್ಕಳು ಕೀರ್ತಿಗೊಬ್ಬ ಮಗ ಮಹರ್ಷಿ ಶೆಟ್ಟಿ ಇಂಚಿನ ಚೊಕ್ಕ ಸಂಸಾರ ಕರ್ನಿರೆ ವಿಶ್ವನಾಥಣ್ಣನ ಸದ್ಯೊಡೆ ಬಂಟ ಸಂಘ ಮುಂಬೈದ ವಿಶ್ವಸ್ತರಾದ ನೇಮಕಾಯಿನ ಕರ್ನಿರೆ ವಿಶ್ವನಾಥಣ್ಣಗೆ ಅಭಿನಂದನೆಯನ್ನು ಸಲ್ಲಿಸವೊಂದು ಪ್ರಾದೇಶಿಕ ಸಮಿತಿ ಜೋಗೇಶ್ವರಿ ದಹಿಸದ 11ನೇ ವಾರ್ಷಿಕೋತ್ಸವದ ಈ ಶುಭ ಸಂದರ್ಭಡು
ಕರ್ನಿರೆ ಶ್ರೀ ಜನಾರ್ದನ ದೇವೆರು ಬೊಕ ಕಟೀಲ್ದ ಅಮ್ಮನ ಆಶೀರ್ವಾದ ಬೇಡೊಂದು ಸೇರ್ದಿನ ಗಣ್ಯರು ಬಿನ್ನೇರ್ನ ದುಮ್ಮುಡು ಈ ಮಾನದಿಗೆ ಮಲ್ಪರೆ ತುಂಬ ಸಂತೋಷವನ್ನು. Dr. Vijeta Shetty is a daughter of Muluru Kankanaguttu Srimati Sharda Shetty and Kenjar Pejavara Chikkaparari Sri Vishwanath Shetty. Right from her childhood days, she was a multi-talented. During school days, she was a famous Bharatanatyam dancer and NCC cadet. She has completed her Masters in Commerce and joined the teaching profession in 1993. Since then, she is in continuous service, occupying various positions as a lecturer, senior lecturer, associate professor, head of the Department of Commerce, and as in-charge principal at Walia College of Commerce and Arts, Andheri. With her determination and hard work, now she is appointed as the principal of Vivek College of Commerce at Goregaon. She has also completed her FDP program from Indian Institute of Management Studies, Indore. She is NET qualified and was awarded with the Junior Research Fellowship in 1995. She has completed her PhD on the topic, an empirical study on the existence of brand loyalty among women consumers, from the University of Mumbai in July 2006. ನಮ್ಮ ಪ್ರಾದೇಶಿಕ ಸಮಿತಿದ ಶೈಲಜಕ್ಕನ ಪಲ್ದಿನ ಮಗಳು ರೇಷ್ಮಾ ತನ್ನ ಕಣ್ಣನ್ನು ಒಟ್ಟಿಗೆ ಬರ್ತದೆ ಈ ಒಂದು ಮಾನದಿಗೆಯನ್ನು ಸ್ವೀಕಾರ ಮಲ್ತೊಂದಿಲ್ಲಲು ರೇಷ್ಮನ ಬಲ್ಮನದ ಓಲೆನು ಓದೊಂದುಲ್ಲರು ಅಶೋಕಣ್ಣೆ ನಿಖಲದೊಂಬು ತುಳುನಾಡ ಭೂಮಿದ ಕಲೆ ಕಾರಣಿಕದ ಭೂಮಿ ಆಯ್ನ ಕಾರ್ಕಳ ತಾಲೂಕದ ಸುಪ್ರಭಾ ನಿಲಯದ ಶ್ರೀ ಬಾಲಚಂದ್ರ ಶೆಟ್ಟಿ ಬೊಕ ಕೌಡೂರು ಉಮಾಸದನ ಶ್ರೀಮತಿ ಸರೋಜ ಶೆಟ್ಟಿ ಈ ದಂಪತಿಲಿನ ಮೋಕೆದ ಮಗಲಾದ ಈ ಪ್ರಪಂಚದ ಬೋಲ್ಪು ತುಯ್ನಾಲು ರೇಷ್ಮಾ ತನ್ನ ಎಲ್ಲೆಪ್ರಾಯೊಡೆ ಭರತನಾಟ್ಯದ ಅಭ್ಯಾಸ ರಂಗಭೂಮಿದ ಅನುಭವ ಯಕ್ಷಗಾನದ ಮಿತ್ತ ಆಸಕ್ತಿ ಇಂಚಿನ ಈ ಕ್ಷೇತ್ರಲೆಡು ತನ್ನನ್ನು ತಾನು ತೊಡಗಿಸುವ ಒಂದು ವ್ಯಕ್ತಿಪರ ಕಲಾವಿದರಿಗೆ ಸರಿಸಮಾನಾದ ಅಭಿನಯದ ಮಲ್ತಿನ ಜನಮನ್ನಣೆ ಪಡೆಯಿನ ಕೀರ್ತಿ ರೇಷ್ಮನವು ಯಕ್ಷಗಾನ ಕ್ಷೇತ್ರಡು ಶಶಿಪ್ರಭೆ ಮೋಹಿನಿ ಶ್ರೀದೇವಿ ನಂದಿನಿ ಮೂಕಾಂಬಿಕೆ ಈ ಮಲ್ಲ ಪಾತ್ರಲೇನು ನಿರ್ವಹಿಸಾದ ಮುಂಬೈದ ಚಿರಪರಿಚಿತ ರಂಗ ನಿರ್ದೇಶಕರೇನ ಮಸ್ತ್ ನಾಟಕಲೆಡು ಭಾಗವಹಿಸಾದ ಬೊಕ್ಕ ತಕ್ದೀರ್ ಕಿ ಟೋಪಿ ಡಾನ್ಸ್ ಇಂಡಿಯಾ ಡಾನ್ಸ್ ಈ ಪಂತೋಲೆಡು ಭಾಗವಹಿಸಿನ ಪೆರ್ಮೆ ರೇಷ್ಮನವು. ಪ್ರಾದೇಶಿಕ ಸಮಿತಿಯ 11ನೇ ವರ್ಷದ ವಾರ್ಷಿಕೋತ್ಸವದ ಶುಭ ಸಂದರ್ಭಡು ಮಲ್ಪಿನಂಚಿನ ಮಾನಾದಿಗೆ ವಿಜಯಣ್ಣನ ಪರಿಚಯನ ನಮ್ಮ ಮಲ್ತುಕೊರಡೊಂದಿಜ್ಜಿ ರಾಜ್ಯ ಪ್ರಶಸ್ತಿನ ಪಡೆಯಿನಂಚಿನ ಪೆರ್ಮೆ ವಿಜಯಣ್ಣಗುಂಡು ಲಿಮ್ಕಾ ಬುಕ್ ಆಫ್ ರೆಕಾರ್ಡ್ಸ್ ಮಲ್ತದು ಒಂಜಿ ದಿನೊಟ್ಟು ಅಜಿಪ್ಪ ಪಾತ್ರೋಲಿನ ಮಲ್ತದು ದಾಖಲೆ ಮಲ್ತಿನಂಚಿನ ಪೆರ್ಮೆಲ ವಿಜಯಣ್ಣಗುಂಡು ನಮ್ಮ ತುಳುನಾಡದ ಹೆಮ್ಮೆದ ಪುತ್ರೆ ಕೆಮ್ಮಣ್ಣದ ಕೋಡಿ ಕಂಡಾಳುದ ಕೊಡಂಗೆ ಬಣ್ಣಾರು ಪುಟ್ಟಿದಿನಂಚಿನ ಆ ಮಲ್ಲ ಇಲ್ಲಡು ಪುಟ್ಟಿದಿನಾರು. ಬೆಳ್ಮಣ್ಣು ಗ್ರಾಮದ ಸೋರಗೆದಡಿ ಎಂಬಲ್ಲಿ ಬೆಳಕು ಕಂಡವರು ಶ್ರೀ ಯಶವಂತ ಶೆಟ್ಟಿಯವರು. ಹುಟ್ಟಿ ಬೆಳೆದ ಮಣ್ಣು ಕೆಮ್ಮಣ್ಣು. ಪ್ರಾಥಮಿಕ ವಿದ್ಯಾಭ್ಯಾಸ ಬೆಳ್ಮಣ್ಣು. 11ನೇ ವರ್ಷ ಪ್ರಾಯದಿಂದ ಮಾಯಾನಗರಿ ಮುಂಬೈಗೆ ಪಾದಾರ್ಪಣೆ. ಬಾಲ ಕಾರ್ಮಿಕನಾಗಿ ಶಾಲೆ ಕಾಲೇಜು ಶಿಕ್ಷಣ. 1977ರಲ್ಲಿ ಪ್ರಥಮವಾಗಿ ಹೋಟೆಲ್ ಉದ್ಯಮ ಪ್ರಾರಂಭಿಸಿದ ಇವರು ನಮ್ಮ ಈ ಪ್ರಾದೇಶಿಕ ಸಮಿತಿಯ ಕ್ಷೇತ್ರದಲ್ಲಿ 4-5 ಹೋಟೆಲ್ ಹೊಂದಿದವರು ಎಂದು. SEO ಆದ ಇವರು ಒಬ್ಬ ಯೋಗ್ಯ ಸಮಾಜ ಸೇವಕರು. ಹಲವಾರು ಶೈಕ್ಷಣಿಕ ಸಂಸ್ಥೆಗಳಿಗೆ ಸಹಾಯ ನಿಧಿಯನ್ನು ನೀಡಿದವರು. ಪ್ರಾಥಮಿಕ ವಿದ್ಯಾಭ್ಯಾಸ ಬೆಳ್ಳೆ ಹೈಯರ್ ಸೆಕೆಂಡರಿ ಸ್ಕೂಲ್ಡು ಬೊಕ್ಕ ಮುಂಬೈದ ವರ್ಲಿದ ನಿತ್ಯಾನಂದ ಹೈಸ್ಕೂಲ್ಡು. ಅವು ಸಮಯದ ಹೋಟೆಲು ಉದ್ಯಮಿ ಆಯಿನಂಚಿತಿನ ಬೊಮ್ಮಯ್ಯ ಶೆಟ್ಟರ್ನೊಟ್ಟುಡು ಸೇರೊಂದು ವಿದ್ಯಾಭ್ಯಾಸ ಮುಂದುವರಿಸಾದು
1980 ಸ್ವಂತ ಹೋಟೆಲ್ ವ್ಯವಸಾಯ. ವಿಠ್ಠಲ ಎಸ್ ಆಳ್ವೇರು ಕೊಳಕ್ಕೆ ಶಂಕರಾಳು ಬೊಕ್ಕ ಕೂಳೂರು ಶ್ರೀಮತಿ ದೆಯ್ಯಕ್ಕ ಆಳ್ವೇರಿನ ಮೋಕೆದ ಮಗೆಯಾದ ಈ ಪ್ರಪಂಚದ ಬುಲುಪುನು ತುಯಿನಾರು ಉದರ ನಿಮಿತ್ತಂ ಬಹುಕೃತ ವೇಷಂ ಉದ್ಯೋಗ ಪುರುಷ ಲಕ್ಷಣಂ ಪನಿಪಿನ ಪಾತಿರದಂಚ ಮಾಯಾನಗರಿ ಮುಂಬೈನು ಸೇರಿದು ಕಠಿಣ ಪರಿಶ್ರಮಡು ಪಗೆಲಡು ಬೇಲೆ ರಾತ್ರಿ ಶಾಲೆ ಕಲ್ತಿನಾರು. ಶಾಲೆದ ಬರೋದ ಒಟ್ಟಿಗೆ ಗೊಬ್ಬುದ ಕಲಟುಲ ಭಾರಿ ಎತ್ತರದ ಸ್ಥಾನಗೂ ಏರಿದಿನಾರು ಆಳ್ವೇರು. ಫುಟ್ಬಾಲ್ ಗೊಬ್ಬುದ ಮುಖಾಂತರ ಬ್ಯಾಂಕ್ ಆಫ್ ಬರೋಡ ಕೆಲಸಕ್ಕೂ ಸೇರಿದು ತಂಡದ ಗೋಲ್ ಕೀಪರ್ ಆದ ಮಿಂಚಿದಿನಾರು. ಬ್ಯಾಂಕ್ ಆಫ್ ಬರೋಡಾ ಸ್ಪೋರ್ಟ್ಸ್ ಕ್ಲಬ್ದ ಪಣವದ ಗುರುಕರಾದ ಮಲ್ಲ ಮಲ್ಲ ಕೂಟಲಿಗೆ ತನ್ನ ಬ್ಯಾಂಕ್ದ ತಂಡನು ಕೊನಪೋಯಿನ ಪೆರ್ಮೆ ಆಳ್ವೇರೆಗೊಂಡು. He was the past Vice President, Indian Orthodontic Society, and also founder member and past President of Lingual Orthodontic Society, India. He is the first orthodontist from the India to clear the exam to become diplomat member of European Society of Lingual Orthodontics, ESLO, and World Society of Lingual Orthodontics, WSLO. ಕಲಾ ಜಗತ್ತು ತಂಡದ ಹೆಚ್ಚಿನ ನಾಟಕಗಳು ವಿಭಿನ್ನ ಪಾತ್ರ ಮಲ್ತಿನ ಅನುಭವ ಮೆರೆನವು ಮೇರೆ ಎಲ್ಯ ಪ್ರಾಯಡೆ ಮಲ್ಲ ಪರಬೇರ್ನ ಮಲ್ಲ ಮಲ್ಲ ಪಾತ್ರಗಳಲ್ಲಿ ಮಲ್ತಿನ ಅನುಭವಿ ಅರವಿಂದಣ್ಣೆ. ಭಾರತ ದೇಶದ ಉದ್ದ ಅಗೆಲಗೂ ತನ್ನ ಕಂಪನಿದ ಕಾರ್ಯಚಟುವಟಿಕೆಗಳನ್ನು ಪಸರಿದು ಇತ್ತಿನಂಚೆನೆ ಕಲಾ ಸರಸ್ವತಿನ ಆರಾಧನೆ ಮಲ್ತೊಂದು ಬೈದಿನಾರು ಅರವಿಂದಣ್ಣೆ. ಬಂಗಬತ್ತದ ಬೆನ್ನಿನ ನರಮನೆಯಾಗ ನಮ್ಮಿನಕ್ಕಲಿಗೆ ಇಂಬು ಕೊರ್ಪಿನ ಮುಂಬೈದ ಮುಂಬಾದೇವಿಯಪ್ಪೆ ಕೈಬುಡಯಲು ಪನ್ಪಿನ ಪಾತ್ರದಂಚ ಮಾಬಲಣ್ಣೆ ಸ್ಟೇಟ್ ಬ್ಯಾಂಕ್ ಆಫ್ ಮೈಸೂರು ಉದ್ಯೋಗಿ ಆಗಿ ಸೇರಿದು ಕ್ಯಾಶ್ ಡಿಪಾರ್ಟ್ಮೆಂಟ್ದ ಇನ್ಚಾರ್ಜ್ ಆದಲ್ಲ ಕೆಲಸ ಮಲ್ತಿನಂಚಿನ ಅನುಭವಿ ಆದುಳ್ಳೇರು. All the dignitaries on the dais and off the dais, I'm really very proud and I'm very honored that you have really invited me here. The invitation was also very beautiful and you have honored me very beautifully, and this is an encouragement to me to do very well in future. And I'm a very, very proud Bunt woman, and I represent, and whatever honor you have given me is I will be taking it on behalf of all the Bunt women who are sitting here, because I think we are having the capacity, but what we require little is a little push and a support and an encouragement, and we will rule the world. And thank you for all the support and encouragement, and thanks to my family members, particularly my parents and my husband who is always supporting me. ಇನ್ನು ಸಭಾ ಸದನದ ಅಧ್ಯಕ್ಷರಾಯಿನ ನಮ್ಮ ಬಂಟ್ ಸಂಘದ ಅಧ್ಯಕ್ಷರು ಪ್ರಭಾಕರ್ ಶೆಟ್ರೆ, ಅಂಚನೆ ಕ್ರೀಡಾ ರತ್ನ ಪನ್ಪಿನ ಪದ್ಮನಾಭ ಶೆಟ್ರು ನಮ್ಮ ಇನ್ನಿತ ವಿಶೇಷ ಅತಿಥಿ ಆದುಳ್ಳೇರು. ಬೊಕ್ಕ ಮಸ್ತ್ ಜನ ಭಾರಿ ಪ್ರೀತಿಡು ಲೆತ್ತಿನ ಹೋಗುವಾರ್ದು ಎಂಕ್ಲೆಗೆ ಆಸೆ ಆದು ಬರ್ತದೆ ಎಂಕ್ಲ ಇಂಥ ಅತಿಥಿ ಆದುಳ್ಳೇರು. ಅಂಚನೆ ಬಂಟ್ ಸಂಘದ ಪೂರ ಆಫೀಸ್ ಬೇರೆಯವರು ಅಕುಲಾ ಬೈದೇರು, ಲೇಡೀಸ್ ವಿಂಗ್ದ ಚೇರ್ಮನ್ ಲತಕ್ಕೆ ಅಕುಲಾ ಪೂರ ಆರ್ನ ಟೀಮ್ದೊಟ್ಟಿಗೆ ಪೂರ ಬೈದೇರು. ಬೊಕ್ಕ ಆಕಲೆಗೆ ಹಿರಿಯಕಲೆಡ ಆಶ್ವಾದ್ಯ ತಂದು ಕಿರಿಯಕಲಿಗೆ ನಮಸ್ಕಾರ ಮಲ್ತೊಂದು ನಮ್ಮ ಜೋಗೇಶ್ವರ ದೈಸರ್ದ ಎನ್ನ ಎದುರುಡುತ್ತಿನ ಮಹಾಸಭೆಟ್ ಎನ್ನ ಹಿರಿಯಕುಲುಲ್ಲೇರು ಬೊಕ್ಕ ಏನಾರ್ದು ಕಿರಿಯಕುಲುಲ್ಲೇರು ಹಿರಿಯಕಲೆಡ ಆಶ್ವಾದ್ಯ ತಂದು ಕಿರಿಯಕಲೆಡ ನಮಸ್ಕಾರ ಮಲ್ತೊಂದು ಯಾನು ಒಂಜಿ ರೆಡ್ಡು ಪಾತ್ರನ ಶುರು ಮಲ್ಪೆ. ದುಂಬತ್ತಾದ ನಮ್ಮ ರೀಜನ್ ಬಿಡ್ದು ಪರ ರೀಜನ್ದಗಳು ಬೇತೆ ಬೇತೆ ಕೋಡಿದ ಮಸ್ತ್ ಜನ ಬೈದೇರು. ಅಕ್ಲೇನು ಒರಿಯರೇನೇ ಲೆತ್ತದು ಎಂಕ್ಲೆಗೆ ಒಂಜು ಪೂತ ಸನ್ಮಾನ ಮಲ್ಪಡೋ ಪನ್ಪಿನ ಒಂಜು ಆಶೆತ್ತನು ಆಂಡ ಸಮಾಜದ ಅಭಾವನ ಒಂಚೂರು ದುಂಬು ಬತ್ತಿನಿರ್ದಾತ್ರ ಅಕ್ಲೆಡ ಪೂರ ಏನು ಕ್ಷಮೆಕೇನೊಂದು ಅಕಲು ಮನಸ್ಸಿಗೆ ದಾಲ ಬೇಜಾರು ಮಲ್ಪಂದೆ. ಇಂಥ ಸಭೆಟ ಅಕಲು ಪೊರ್ಲು ನೋಡು ಬತ್ತದು ಒಂಜಿ ಹಾಜಿರಾಯನಕ್ಕೆ ಆಗಲೇ ಪೂರಾ ಜನಕುಲ ಯಾನು ಹೃತ್ಪರವಾದ ವಂದನೆ ಸಲ್ಲಿಸೋದಿಲ್ಲ ಬಂದುಲೆ. ಇನ್ನು ಜೋಗೇಶ್ವರ ದೈಸದ
ಗತ್ತು ಗಮ್ಮತ್ತದ ಒಂಜಿ ಅನ್ನುವಲ್ಡಿ ಜೋಗೇಶ್ವರ ದೈಸರ್ಡ್ ಇಂಚಿನ ಜನಕುಲು ಏರ್ಪಣದಂಡ ಎದುರುಗು ತೋಜಂದ ಪಿರಾಡು ವಾ ಒಂಜಿ ಮದತ್ತಲ ಎಂಕ್ಲೆ ಮಲ್ತೊಂದುಲ್ಲೇರು ಒಂಜತ್ತು ಮನ್ಪ ಇಡೀ ಜೋಗೇಶ್ವರ ದೈಸರ್ಡ್ ಎಂಕ್ಲೆಗೆ ಪೂರ ಅನ್ನದಾತರ ಏನ ರಘುರಾಮನ್ಯಲ್ಲೇರು ಅಂಚನೆ ಪ್ರತಿ ಒಂಜಿ ಜನಲ ಉಲ್ಲೇರು ಇತ್ತೆ ರವಿಯನ್ನವಡು ಬೊಕ್ಕ ಆರು ಎದುರುಗು ದಾಲ ಕೊರ್ಜೆ ಮನಸಾರೆ ಪೂರ ಇಂಕ್ಲೆ ಪೂರ ಸಪೋರ್ಟ್ ಕೊರ್ಪೇರು ಐಕಲ್ ಹರೀಶ್ ಅವಡು ಬೊಕ್ಕ ಸೇರಿದಿನ ಒಂಜೊಂಜಿ ಜನಕುಲ ಓರ್ ಪುದರ್ಲ ಪನಿಯರ ಎಂಕ್ಲೆ ಗೊತ್ತುಜಿ ಮಾತ್ರೇದು ಒಂಜಿ ನಮ್ಮ ಒಂಜಿ ಎಂತ ಪುದರ್ ಪನೊಡೆ ಅಂತಂದು ದಯಬಂಡ ನಮ್ಮ ಪ್ರೀತಿದ ಕುದಿ ಸಂತೋಷನ್ನೇ ಸುಧಾಕರಣ್ಯ ಉಲ್ಲೇರು ಅಕುಲು ಒಂಜಿ ವಿಷಯಡು ದಾಲ ಇಂಕುಲು ದೆತ್ತನ್ನಾಂಡ ಅಕಲ ಮನಸಾರೆ ಕೊರ್ಪಿನ ಸಹಾಯತೋನು ಎಂಕುಲು ಏಪಲ ಮರೆಪೆರ ಸಾಧ್ಯಜ್ಜಿ ಮನುಷ್ಯನ ಇನಿ ಓಡೆ ಮುಟ್ಟೆ ಆಯ್ತು ಇನಿ ಮನುಷ್ಯನ ಗುಣಕ್ಕೂ ಆಯ ಮಲ್ಪ ದಾನ ಧರ್ಮಗೂ ಮರ್ಯಾದೆ ಕೊರ್ಪುಜರು ಆಂಡ ಏರಡ ಸಂಪತ್ತುಂಡ ಏರ ಐಶ್ವರ್ಯಂಡ ಆಯನ ಪಿರಾಡು ನಿಗುಲು ನಲ್ತೊಂದು ಉಪ್ಪರು ಇಂದು ನಂಗೆ ಏರೆಗಳ ಬೋರ್ತಿನ ವಿಷಯತ್ ದಾಯ ಪಣದಾಂಡ ಏರು ಎಡ್ಡೆಡು ಕಮವೆರ ಎಡ್ಡ ಸಾಧಿನ ಸಂಪತ್ತನ್ನು ಉತ್ಪರ ಅಕಲ ಪಿರಾಡು ನಿಗುಲು ತಿರ್ಗೊಂದುಪ್ಪಲೆ ದಾಯ ಪಣದಾಂಡ ಅನೀತಿ ಅನ್ಯಾಯಡು ಕಮದಿನ ದುಡ್ಡು ಅಕಲ ತರತ ಮಿತ್ತು ಪಾಶ ತಿರ್ಗೊಂದುಂಡು ಅಂಚಾದ ನಮ ಏರು ಎಡ್ಡೆದ ಅಂತಿನಾಗಲೇ ಅಕಲೆಗೆ ನಮ್ಮ ಆಯ್ನಾತು ಒಂಜಿ ಸಪೋರ್ಟ್ ಕೊಡ್ದು ಆಯ್ನಾತು ನಮ್ಮ ಎಡ್ಡೆ ನಮ್ಮ ದಿನದ ಪಡೋದಕ್ಕೇನು ಬೊಕ್ಕೊಂಜಿ ಬಂದುಲೆ ಪ್ರತಿ ವರೆನಲ 12 ಬರೆತಿಲಕ್ಕೆ ಆಪುನು ಅವೇನು ಏರೆತ್ತಲ ಮಾಜಾರ ಸಾಧ್ಯಜ್ಜಿ ಪೂರ ನಮ್ಮ ಕೆಲಸಕ್ಕೂ ನಮ್ಮ ವಿಧಿಯೇ ಕಾರಣ ಆಂಡ ನಮ್ಮ ಕಷ್ಟ ಕಾಲಡುಪುನ ಅವೇ ವಿಧಿ ನಂಗೆ ಬೋರ್ತಿನ ಜನಕ್ಕೂ ಸಹಾಯ ಮಲ್ಪ ಕೊರ್ಪೇರು ಅವೇನೇ ನಿಕ್ಕಲು ನೆನಪುದಿಲ್ಲ ಬಂದುಲೆ ಇನ್ನು ನಮ್ಮ ಜೀವಮಾನವಿಡಿ ವಾ ಸಂಪತ್ತು ವಾ ಐಶ್ವರ್ಯ ಎಂಚಿನ ನಮ್ಮ ಕಮಾವನ ಅವು ಪೂರ ನಮ್ಮ ಇಲ್ಲಲು ಒರಿದು ಪೋಪುನು ನಮ್ಮ ಸೈನ್ಯಾಗ ನಮ್ಮ ಬಂಧು ಮಿತ್ರರು ನಮ್ಮ ಮಿತ್ರಗಳು ಖಾಲಿ ಸ್ಮಶಾನದ ಅಡೆಮುಟ್ಟ ಬರ್ಪೇರಿ ಆಂಡ ನಮ್ಮ ಮಲ್ತಿನ ಪುಣ್ಯ ಕಾರ್ಯ ನಮ್ಮ ಮಲ್ತಿನ ದಾನದ ಫಲ ಸಾಹಿತ್ಯ ಬೊಕ್ಕಲ ನಮ್ಮನ್ನು ಸ್ವರ್ಗವು ಕೊನೋವು ಅವು ಒಂಜಿ ನಮ್ಮ ಪ್ರತಿ ಒಂಜಿ ಮನುಷ್ಯಗಳ ಒಂಜಿ ನೆನಪು ದೇವನ ಪಾತ್ರ ನಿಕಲ ಅವನೇ ಅನ್ಕೇನೋನ್ವೆ ಬಂದುಲೆ ಬೊಕ್ಕಲ ಒಂಜಿ ವಿಷಯ ನಿಕ್ಲೆ ಅಂತ ಪಣ್ಪೆ ನಮ್ಮ ಏರೆಗೆ ಸಹಾಯ ಮಲ್ಪೋನ ಅವು ನಂಗೆ ಭಾರಿ ಬೇಗ ನೆನಪರ್ಪುಣು ಆಂಡ ನಮ್ಮ ಏರಕ ಹಿಡಿದು ಸಹಾಯ ದೆತನುವನ ಅವೇನು ನಮ್ಮ ಆಯ್ನಾತ್ ಬೇಗ ಮರತು ಬಿಡ್ಪ ಅವೇನು ಏಪಲ ನಿಕುಲು ಅಂಚೆ ಮಲ್ಪಡಿ ಬಂದುಲೆ ಪ್ರತಿ ಜೋಕ್ಲೆಗಲೇ ವಿದ್ಯೆ ಬೋಡು ವಿದ್ಯರ್ದು ವಿನಯ ಬರ್ಪುಣು ವಿನಯರ್ದು ಯೋಗ್ಯತೆ ಬರ್ಪುಣು ಯೋಗ್ಯತೆ ಸಂಪತ್ತು ಬರ್ಪುಣು ಸಂಪತ್ತು ನಮ್ಮ ಸಂಸಾರ ಎಡ್ಡೆ ರೀತಿ ನಡಪುನು ನೆನಪುದಿಲ್ಲ ಬೊಕ್ಕ ನಮ್ಮ ಸೇರ್ದಿನಗಲೇ ಬೊಕ್ಕೊಂಜಿ ಪಾತ್ರ ನೆನಪುಡ ಪನ್ಪೆ ಎಡ್ಡಂತಿನ ನಮ್ಮ ಜೋಕುಲು ಎಡ್ಡಂತಿನ ನಂಗೆ ಜೋಕುಲು ಇತ್ತೇರಿಂದಾಂಡ ನಮ್ಮ ವಾ ಆಸ್ತಿಲ ಹಾಕ್ಲೇ ಬೋರ್ಚಿ ಆಂಡ ಆಕಲ ನಡತೆ ಆಕಲ ಬುದ್ಧಿ ಕೆಟ್ಟದು ಫೋಣಂದಾಂಡ ಆಕಲೇ ನಮ್ಮ ಮಲ್ತಿನ ಏತು ಆಸ್ತಿಲ ಹಾಕ್ಲೇ ಯಾರಂದು ಅಂಚದು ನಮ್ಮ ಎಲ್ಲಿಡೆ ಜೋಕುಲೇನು ಆಯ್ನಾತು ಒಂದು ಎಡ್ಡೆ ರೀತಿ ನಿಗಲು ಮಲ್ಲೆ ಮಲ್ಪೋಡು ಬಂದು ಯಾನು ಪೂರಾ ಜನರ ಒಂದು ಕಲಕಲ್ಡಕ್ಕೆ ಏನೊಂದಿಲ್ಲ ಸಭಿಕರ ದುಶ್ಚಟ ದುರಭ್ಯಾಸ ಪಾಪಕೃತ್ಯ ಮಲ್ತದ ಮಲ್ತಿನ ಸುಖ ಪಡೆಯಿನ ಮಾನವ ಜನ್ಮ ಏಪಲ ಸ್ವಾರ್ಥಕತ್ತು ಬೆಗರಿಸಿ ಇಂಟಿದ ಬಂಗೋಡು 4 ಜನದ ಜನಕ್ಕೂ ಸಹಾಯ ಮಲ್ತದೆ ಏಪ ನಮ್ಮ ಸಂಪಾದನೆ ಮಲ್ಪನ ಆನಿ ನಂಗೆ ನಮ್ಮ ಮನಸ್ಸುಗಳ ಸಂತೋಷ ತಿಕ್ಕುನು ನೆನಪುದಿಲ್ಲ ಬಂದುಲೆ ಪೂರ ಜನಗಳ ಒಂಜಾನು ಪಾತೆರ ಬನ್ಪೆ ಮಲ್ಪೆರ ಬೊರ್ಚಾಂದಿನ ಕೆಲಸ ನಮ್ಮ ಪ್ರಾಣ ಬೊಂಡಲ ನಿಗುಲು ಮಲ್ಪೆರ ಬಲ್ಲಿ ನಂಗೆ ಇಟ್ಟು ತೆರೆದು ನಂಗೆ ಗೊತ್ತಾಪನು ಈ ಕೆಲಸ ಮಲ್ತನ ನಂಗೆ ನಮ್ಮ ಪುದರ ಆಲಪನು ಏಪಲ ಮಲ್ಪಡಿ ಆಂಡ ಏರೆಗೆ ಸಹಾಯ ಮಲ್ಪಿಲೆ ಬೋರ್ತಿನ ಕೆಲಸನು ನಮ್ಮ ಪ್ರಾಣ ತ್ಯಾಗ ಮಲ್ತದಾಂಡಲ್ಲ ಅವು ಕೆಲಸ ಮಲ್ಪಡು ಇನ್ನೂ ನಮ್ಮ ಬಂಟೇರ್ನಕ್ಲೊಂಜಿ ಧರ್ಮ ನೆನಪುದಿಲ್ಲ ಆ ಕೇರಿಗೆ ಅದು ನಿಖಲೆಡ ಸೇರ್ದಿನಗಳ ಒಂಜಿ ಪಾತ್ರೆ ಅನ್ಪನ್ಪೆ ಏರಡ ಸಂಪತ್ತುಂಡ ಏರಡ ಅನುಕೂಲ ಉಂಡ ಏರಡ ಪ್ರತಿ ಒರಿಯಗಳ ಒಂಜಿ ತಾಕತ್ತುಂಡು ನಮ್ಮ ಒನಸು ಮಲ್ತದೆ ನಮ್ಮ ಬೊಡೆದಿ ಬಾಲೆನ ತಾಂಕದೆ ಒಂತೆ ಒರಿಪುನ ತಾಕತ್ತು ಪ್ರತಿ ಒಂಜಿ ಬಂಟೆರಡ ಉಂಡು ನೆನಪುದಿಲೆ ಆಂಡ
ಆ ಒಂಜಿ ಸಂಪತ್ತನ್ನು ನಮ್ಮ 4 ಜನಕ್ಕೂ ಅವನು ಪಡೆದೇ ತಿನ್ನೋಡು. ರಡ್ಡು ಬಟ್ಟಲ್ದೊಟ್ಟಿಗೆ 10 ಬಟ್ಟಲ್ಗೆ ಗಂಜಿ ಬಾಡ್ಲಿ 10 ಜೋಕಲಿನ ಬಂಜಿದ ಬಡವನಿಗಳು 10 ಜೋಕಲಿನ ಬಂಜಿದ ಬಡವನಿಗಳು ಕಡಿಮೆ ಅಲ್ಪಿ. ಮೂಲ ಸೇರಿದಿನ ಐಕಳ ಹರಿಶಣ್ಣ ಫೆಡರೇಷನ್ ಆಫ್ ವರ್ಲ್ಡ್ ಬಂಡ್ಸ್ ಅಂಚನೆ ಬಂಟರ ಸಂಘದ ಇತರ ಪದಾಧಿಕಾರಿಗಳೇ ಅಂಚನೆ ಈ ರೀಜನ್ದ ಅಧ್ಯಕ್ಷರಾಯನ ವಿಜಯಣ್ಣ, ಮುದ್ದಣ್ಣ, ಮುಂಡಪಣ್ಣ, ಮನೋರಣ್ಣ, ಗಂಗಾಧರಣ್ಣ ಬೊಕ್ಕ ಮೂಲು ಸೇರ್ದಿನ ಎನ್ನ ಸಮಾಜದ ಹಿರಿಯ ಕಿರಿಯ ಬಂಧುಲೆ ಎಂಕಿನಿ ಭಾರಿ ಸಂತೋಷ ಒಂದುಂಡು. ಉಡಲು ದಿಂಜಿದ ಬರೋದುಂಡು, ಮನಸ್ಸುಡು ಪ್ರೀತಿ ಉಕ್ಕುದು ಬರೋದುಂಡು. ದ್ಯಾಪಂಡ ಯಾನು ಬಣ್ಸ್ ಅಸೋಸಿಯೇಷನ್ ಇತ್ತಂಡಲ್ಲ ಈ ನಮ್ಮ ರೀಜನ್ಗೆ ಏನನ್ನು ಇನಿ ಲೆವದೇರು ಇಲ್ಲ ಬತ್ತ ಇನ್ವಿಟೇಷನ್ ಕೊರಿಯರು ಎಂಗೆ ಭಾರಿ ಸಂತೋಷ ಆಂಡು ಇನಿ ಎಂಕ ಒಂಜಿ ಅತಿಥಿ ಸ್ಥಾನವನ್ನು ಕೊಡ್ದು ಗೌರವವನ್ನು ಕೊರಿಯಾರು ಐಕ್ ಯಾನು ಅಭಾರಿ ಆದುಲ್ಲ ಈ ಸಂಸ್ಥೆಗೆ. ಈ ಬಂಟರ ಸಂಘ ಈತ ಭಾರಿ ಮಲ್ಲ ಒಂಜಿ ಸಂಸ್ಥೆ ಆತಂಡು ವರ್ಮ ರೀಜನಲ್ ಕಮಿಟಿದಾಗಲ್ಲ ಭಾರಿ ಅಡ್ಡೆ ಕೆಲಸ ಮುಂದುವಲ್ಲೇರು. ಭಾರಿ ಒಂಜಿ ಸಿಸ್ಟಮ್ಯಾಟಿಕ್ ಯಾನ್ ಕಲ್ಚರಲ್ ಪ್ರೋಗ್ರಾಮ್ ಶುರು ಆವಡ್ದು ಬೈದೆ. ನಮ್ಮ ಜೋಕುಲು ಎತ್ತದ ಪುರ್ಲದ ಜೋಕುಲು ಭಾರಿ ಶೋಕದ ಡ್ಯಾನ್ಸ್ ಮಲ್ತೇರಿ. ಅಂಚನೆ ಮಹಿಳಾ ವಿಭಾಗಕ್ಕೂ ಭಾರಿ ಶೋಕುಡು ಮದ್ಮೇಗೆ ಪೋಪಿನೆಟ್ಲ ಲಾಯ್ಕಡು ಬಂಗಾರ ಮದ ದೀದು ಸೀರೆ ಗೀರೆ ಮತ್ತು ನಮ್ಮ ಬಂಟೆರ್ನ ಒಂಜಿ ಗತ್ತನು ಭಾರಿ ಶೋಕುಡು ತೊಜಿಪಾಕ್ ಕೊರಿಯರು. ಅಂಚನೆ ನಮ್ಮ ಮಾತಾ ಬಿನ್ನೇರ್ಲಿತ್ತ ಭಾರಿ ಸುರೇಂದ್ರಣ್ಣೆ ಪಾತಿರಿಯರು ಭಾರಿ ಶೋಕು. ಮುಂಡಪನ್ನೆ ಭಾರಿ ಬುದ್ಧಿ ಬಂಡೇರು ಜೋಕುಲು ಮಾತಾ ಕೇಂದ್ರ ಎಡ್ಡೆ ಕೇನೋಡು ಬಂದು ನಮ್ಮ ದೇವಡ ನಟ್ಟುನು ನನ್ನದ ಜೋಕುಲು ಕೇನ್ವೇರ ಇಜ್ಜ ಅಂದವು ದೇವರ ಮಿತ್ ಪಾಡ್ಗ. ಯಾನು ಒಂದು ರೀಜನಲ್ ಬಾಡಿ ಅನ್ನ ಬಂಡ್ ಸಂಘದ ಮತ್ತು ಇನ್ನೊಂದಿತ್ತ ಒಂದು ಒಡೆ ಮುಟ್ಟುಣದ ಅನ್ನ ಈ ರೀಜನಲ್ ಮತ್ತು ದಾದ ಆಪಣದ ಅನ್ನ ಅಂಡ ಇನಿ ದೇವರ ದಯಟು ನಮ್ಮ ಒಂಜಿ ಬಂಡ್ ಸಂಘ ಇತ್ತಂದ್ರೆ ಇನ್ನು ವರ್ಮ ಬಂಡ್ ಸಂಘ ಆಂಡು ಈತು ಸ್ಟ್ರಾಂಗ್ ನಮ್ಮ ಒಂಜಿ ಬಂಟೇರು ಮುಂಬೈದ ಬಂಡ್ ಸಂಘ ಆಂಡು ಅವು ಭಾರಿ ಒಂದು ಸಂತೋಷದ ವಿಷಯ ಐಟು. ನಮ್ಮ ಮಸ್ತ್ 15 ನಮ್ಮ ಅಲ್ಪ ರೀಜನಲ್ ಮೀರ ದಾನು ಬಣ್ಸ್ ಆಡು ಬಣ್ಸ್ ಫೋರಮ್ ಆಡು ಬಣ್ಸ್ ಅಸೋಸಿಯೇಷನ್ ಆಡು ಅಲ್ಪ ಮಾತ ನಮ್ಮ ಸಂಸ್ಥೆಯಲ್ಲಿ ಉಂಡು. ಆಂಡ ಭಾರಿ ಒಂದು ಸಂತೋಷ ಆಪನು ನಮ್ಮ ಮಾತ ಒಟ್ಟುಗಿಲ್ಲ ಸಂಸ್ಥೆ ಅಲ್ಪ ಕೆಲಸ ಮಾಡ್ತಂದುಂಡು ಮಾತೆಲ್ಲ ಒರಿಯನಕ್ಕೆ ಒರಿ ಪೋಪೇರು ಬರ್ಪೇರು. ನನ್ನ ಮಿತ್ತದ ದಿನೊಟ್ಟು ಈ 15 ಸಂಸ್ಥೆ ಇಲ್ಲ ಒಂಜಿ ಬಂಟರ ಸಂಘದ ಆಡಿಟ್ ಬರಪಿಲಕ ದೇವರು ಅನುಗ್ರಹ ಮಲ್ಪಾಡು. ಇನಿ ವರ್ಲ್ಡ್ ಬಂಟ್ ಸಂಘದ ವಿಷಯ ಪಾತ್ಯಂಡ ಕುಡ್ಲಾಡು ಒರಿಯಾನ ಅಂಚಿತುಂಡ ಒರಿ ಕುಲ್ನ ಅಂಚಿರ್ದು ಇಂಚಿದು ಬರ್ಪುಜೆ ಇಂಚಿ ಕುಲ್ನ ಅಂಚಿ ಹೋಗ್ಪುಜೆ ಇಡೀ ಬಂಟೆರ್ನ ಏತು ಕೋಟಿಗಟ್ಟಲೆ 1000 ಕೋಟಿದ ಆಸ್ತಿ ನಾವು ಕುಡ್ಲಾಡು ಅವೇನು ಪೂರ ಈತ ಆಕಲ್ನ ಸ್ವಾಭಿಮಾನ ಆಗಲ್ಲ ಇವಾಗ ಹತ್ರ ಅವೇನು ಲಗಡಿ ಕೊಟ್ಟಿದ್ದೇರು ಪಂಡ್ರೆ ಯಾನು ಪನ್ಪೆ ನಿಮ್ಮ ದೇ ಪನ್ಪೆ ಬಂದಾಗ ನಮ್ಮ ಇಡೀ ಒಳ್ಳುಡೆ ನಮ್ಮ ಕುಡ್ಲಾಡು ಬಂಟ್ ಸಂಗೋಡು ಬೋಡ್ನಾಥ್ ಸಂಪತ್ತುಂಡು. ಇನಿ ಅವು ಒಯ್ಕಲ ಓವೇ ವಿಷಯ ಉಡ್ಲ ಅವು ದಾಲ ಕೆಲಸನೇ ಆವಂದಿಜ್ಜಿ ಒಂದು ಹೇಗೆ ಅನ್ಪನ್ಪೆ ಬಂದಾಗ ನಮ್ಮ ಬಂಟೇರು ನಮ್ಮ ವೀರ್ಯರು ನಮ್ಮ ಶೂರ್ಯರು ನಮ್ಮ ಸ್ವಾಭಿಮಾನುಲು ಅವು ಸಂಜವನ ನಂಚಿನ ಹಿರಿಯರ್ನಗಲ್ಲ ಕಾಲೋಡು ಅವೇನು ಬಾರಿಯಾಗಿ ಹೋರಾಟ ಮಲ್ತದ್ದು ಈ ಸಮಾಜನ ಕಟ್ಟದೇರು. ಇನಿ ನಮ್ಮ ಮಾತಾ ಫೀಲ್ಡ್ ನಮ್ಮ ಮಲ್ಲೆ ಆತ ನಮ್ಮ ಬಿಸ್ನೆಸ್ ಮಲ್ಲೆ ಡಾಕ್ಟರ್ಸ್ನಾಗ್ಲಾಯರು ಇಂಜಿನಿಯರ್ಸ್ನಾಗ್ಲಾಯರು ಪಿಕ್ಚರ್ದು ಆಂಡು ಪೂರ ಆಂಡು ನಮ್ಮ ಸಕ್ಸಸ್ಫುಲ್ಲ ಆಂಡ ಈ ನನ್ನದ ಮಿತ್ತು ನಮ್ಮ ಈ ಶೂರ್ಯರು ದಾನ ವೀರ್ಯರು ಎನ್ಪಿನ ಈ ಒಂಜಿ ಪದ ಉರಿಯುಂಡ ಇಜ್ಜ ಐಕೆ ಏತು ಜನ ಬಂಟೇರು ಐಕೆ ಹೋರಾಟ ಮಲ್ಪೇರು ಐತ ಮಿತ್ತು ಏರೆಗೆ ಆ ಬಂಟೇರ್ನ ಸಮಾಜ ಸ್ವಾಭಿಮಾನ ಉರಿಯುಂಡು ಪನ್ಪಿನ ನಾವು ಮಾತ ವರ್ಲ್ಡ್ದ ಬಂಟೇರು ಮಲಮಲ್ಲ ಲೀಡರ್ನ ಕುಲ್ದು ಚಿಂತನೆ ಮಲ್ಪನಂಚಿನಗೆ ಸಮಯವೇ ಇದನ್ನು ಯಾನ್ ದ್ಯಾಗಿನ ಪನ್ಪೆ ಬಂದಾಗ ಮುಲ್ಕಿ ಸುಂದರಂ ಶೆಟ್ರು ನಮ್ಮ ಮಾತ ಬಂಟೇರ್ಲ ಆರ್ನ ಪೊಟದ ಇದು ಪೂಜೆ ಮಲ್ಪನಂಚಿನ ಒಂಜಿ ವ್ಯಕ್ತಿತ್ವ ಆರ್ನ ಇನ್ನು ಒಂಜಿ ಖಾಲಿ ಒಂಜಿ ರೋಡುಗು ಒಂಜಿ ಪುದರ್ ದೀಪಿನಕ್ಕೆ ಪೂರ ಫೈನಲ್ ಆದ ಪುದರ್ ದೀಪಿನ ಪೊರ್ತುಡು ಅವೇನು ಪುದರ್ ದಿವನ್ ನಲ್ಕ ಐಕ್ ಅಡ್ಡವತ್ತನು ನಮ್ಮ ಐಕ್ ಏತು ಹೋರಾಟ ಮಲ್ತ ನಮ್ಮ ಐಕ್ ದಾದ ಮಲ್ತ ಅದು ಅಪಂಡ ನನ್ನ ನಿತ್ತು ಪ್ರತಿಯೊಂಜಗ್ಲ ನಂಗೆ ಪ್ರಾಬ್ಲಮ್ ಉಂಡು ನಮ್ಮ ಏನು ಮಾತ ವಿದೊಟ್ಟು ನಮ್ಮ ಎತ್ತರ ಪೋಯ ಮಾತ ಅಂಡು ಪೂರ ಅಂಡು ಇನಿ ನಮ್ಮ ಸಮಾಜೋಡು ಎಡ್ಡೆ
ಎತ್ತರೋ ಒಂಜಿ ಏರಿಯಾಡ ಆಯಡ ಪುರಾ ನಮ್ಮ ಪ್ರಯೋಜನಕ್ಕೆ ತೊಂದರೆ ತೂಪ ಆಯ ಒಲ್ಪಲ ಒಂಜಿ ಭಂಗ ಬತ್ತಿಂಡು ಆಯ ಒಲ್ಪಲ ಬೂರಿ ಆಯನ ಪುದರ್ಗೆ ಒಲ್ಪಲ ಕಲಂಕ ಬರ್ಪುಂಡು ನಮ್ಮ ಏರ್ಲ ಒಟ್ಟು ಆಪುಜ ಒಂಜಿ ಸಮಾಜೋಗ ಬೋರ್ಡ್ನಾತ್ ಕೆಲಸ ಮಲ್ದಿನ ಸೈತ್ ಬೋಂಡ ಒಂಜಿ ಸಂತಾಪ ಮಲ್ಪುಂಡು 100 ಜನ ಕೂಡ್ರೆ ನಮ್ಮ ಕೂಡುಜ ನಮ್ಮ ಉನೇನು ಈ ಗೀತೆನು ನಮ್ಮ ಪ್ರತಿ ಸಾರಿ ಪನ್ಪ ನಮ್ಮ ಒಟ್ಟುಗಾಪ ಕೇನುವ ಭಾಷಣ ಲಾಯ್ಕ್ ಮಲ್ತು ಉಂಡುದು ಪೋಪ ಒಂದೇನು ಇಡೆಗೆ ಬರ ಬಲ್ಲಿ ನಾವು ಆ ಒಂಜಿ ಟರ್ಮುಡು ನಮ್ಮ ಎಡ್ಡೆ ನಮ್ಗೆ ಮಾತಾಡು ಕಾಲೇಜ್ ಉಂಡು ಅವು ಉಂಡು ಒಂದು ನಮ್ಮ ನಂಗೆ 100 ವರ್ಷ ನಮ್ಮ ಮುಟ್ಟ ಬತ್ತ ಸ್ವಲ್ಪ 2 ವರ್ಷ ನಮ್ಮ ಬಣ್ಸೋಗು ಇತ್ತದ ನಮ್ಮ ಪತಿನ ಒಂಜಿ ಮಲ್ಲ ಒಂಜಿ ಹಾಸ್ಪಿಟಲ್ ಬೋರ್ಡ್ನ ಡಾಕ್ಟರ್ನ ಕುಲ್ಲೇರು ಸತೀಶನ್ಯ ಬಂಡೇರು ಇತ್ತ ಎಗಡಾರು ಸನ್ಮಾನ ಬಂಡ ಡಾಕ್ಟರ್ನ ಕುಲ್ಲೇರು ನಮ್ಮ 100 ಡಾಕ್ಟರ್ನ ಕುಲ್ಲೇರು ಇನ್ನು ವಿಜಿತಕ್ಕ ಸನ್ಮಾನ ಅಂಡ್ ಆರ್ನ ಅಚೀವ್ಮೆಂಟ್ ನಮ್ಮ ಎಂಚೆಂಚಿನ ಒಂಜಿ ನಮ್ಮ ದೇವರು ಪೂರ ಸಂಪತ್ಲ ಗೊತ್ತೇಳಿ ನಮ್ಮ ಅವೇನು ಒಟ್ಟುಗು ಮಾತಿಲ್ಲ ಇತ್ತದ ಆ ಸಂಪತ್ತನ್ನು ಯೂಸ್ ಮಲ್ಬ್ಲಾಕ್ ಆಡು ನಮ್ಮ ಸಮಾಜ ಎಡ್ಡಾಡು ನಮ್ಮ ಜೋಗುಲ್ಪುರ ಎಡ್ಡಾಡು ಬಂದು 12 ಮಾತ್ರ ಮುಗ್ತಾರೆ ಮೂಲು 11ನೇ ಆ್ಯನ್ಯುವಲ್ ಡೇ ಮೊಕಲ್ನ ಮುಲ್ತ ಈ ರೀಜನ್ದ ಏತಿ ಎಡ್ಡೆ ಕೆಲಸ ಸೋಷಲ್ ಮೆಡಿಕಲ್ ಎಜುಕೇಷನ್ ಮಾತ ಫೀಲ್ಡ್ಡಲ್ಲ ಸ್ಪೋರ್ಟ್ಸುಡು ಮೊಕಲು ಏತಿ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲೇರು ನಮ್ಮ ಮಾತ ಪನೋಡು ಮಾತ ನಮ್ಮ ತೂವೊಂದುಲ್ಲ ಎಂಕುಲು 3 ವರ್ಷದ ಅವಧಿಡಿ ಏನು ತೂವೊಂದುಲ್ಲೆ ಏತೇತಿ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲೇರು ಎಂಕುಲು ಸುರುಟ್ಟು ವಿಶ್ವನಾಥ್ ಅಣ್ಣೆ ಪ್ರೆಸಿಡೆಂಟ್ ಇತ್ತೇರು ಅಪ್ಪಗ ಇತ್ತೆ ಪ್ರಭಾಕರ್ ಅಣ್ಣೆ ಉಲ್ಲೇರು ಎಂಕುಲು ಮಾತ ಮೂಲು ಬಂದಾಗ ಮೂಲು ಏತು ಒಂಜಿ ರೆಸ್ಪೆಕ್ಟ್ ಒಂಜಿ ನಮ್ಮ ಫ್ಯಾಮ್ಲಿದ ಇಲ್ಲಾಗ ಬತ್ತಿನಂಚ ಏತು ರೆಸ್ಪೆಕ್ಟ್ ಏತು ಪ್ರೀತಿ ಮಾತ ಇಂದೇನು ತೂನಗ ನಮಕ್ ಭಾರಿ ಖುಷಿ ಆಪುಂಡು ಅತ್ತಂದೆ ನಮಗೆ ಎಜುಕೇಷನ್ಡ್ ಬೊಕ್ಕ ಮಾತ ಫೀಲ್ಡ್ಲ ನಮ್ಮ ಎಡ್ಡೆ ಉಲ್ಲ ಬೊಕ್ಕ ಪೂರ ಅಡ್ವೈಸ್ ಮಾತೆರ್ಲ ಮುಂಡಪ್ಪಣ್ಣೆ ಕೊರಿಯರು ಬೊಕ್ಕ ಮಾತೆರ್ಲ ಒಂಜೊಂಜಿ ಫೀಲ್ಡ್ ಮೆಡಿಕಲ್ ಫೀಲ್ಡ್ ಎಜುಕೇಷನ್ ಫೀಲ್ಡ್ ಮಾತೆರ್ಲ ವಿಜೇತಕ್ಕ ಮಾತೆರ್ಲ ಒಂಜೊಂಜಿ ಫೀಲ್ಡ್ ಒಂಜೊಂಜಿ ನಾಲೆಜ್ ಕೊರಿಯರು ಅಂಡ ಯಾನ್ ಪನ್ಪಿನಿ ನಮ್ಮ ಪೊಂಜೋಲ್ನ ಮಲ್ಲ ಕೆಲಸ ಉಂಡು ನಮ್ಮ ಜೋಕುಲ್ನ ಒಂಜಿ ಫ್ಯೂಚರ್ಗೆ ನಮ್ಮ ಒಂಜಿ ಬ್ಯಾಕ್ ಬೋನ್ ನಮಗೆ ಪೂರ ಅಂಜೋಲ್ನ ಮೇಯ್ನ್ ಕಾಂಟ್ರಿಬ್ಯೂಷನ್ ಇತ್ತುಂಡಲ್ಲ ನಮ್ಮ ಪೊಂಜೋಲ್ನ ಏತ್ ಕೆಲಸ ಉಂಡು ನಮ್ಮ ಎಜುಕೇಷನ್ದ ಒಟ್ಟಿಗೆ ಸ್ಪಿರಿಚುವಲ್ ನಾಲೆಜ್ಲ ನಮ್ಮ ಒಂದು ಜೋಕ್ಲಿಗೆ ಕೊರೋಡು ಮಾತೆಲ್ಲ ಗೊತ್ತಿತ್ತಿನಗನೆ ಈ ರೀಜನ್ ಆದ ಹೆಚ್ಚಿಗಮ್ಮೆ 16 ವರ್ಷ ಆಡು ಇನ್ನೊಂದು ವಿಶೇಷమైన ಲಕ್ಷಣ ಗುಣ ಹೊಂದಿನ ಈ ರೀಜನ್ ನೆತ್ತೊಂದು ಒಗ್ಗಟ್ಟು ಪನ್ನ ಎನ್ನ ಇನ್ವಾಲ್ವ್ಮೆಂಟ್ ನೆಟ್ಟು ಸುರುಡ್ತು ಇನಿಮುಟ್ಟಲ ಉಂಡು ಇತ್ಯಾನ ಆ್ಯಕ್ಟಿವ್ ಆಗಿದ್ದಿಲ್ಲ ಆಂಡಲ ನೆತ್ತ ಇನ್ವಾಲ್ವ್ ನೆತ್ತ ಅನುಭವ ಪೂರ ಇತ್ತಿನ ರಾತ್ರ ನಮ್ಮ ಒರಿಯನ್ ಅರ್ಥ ಮಲ್ತೊಂದು ಒರಿಯರನ್ನು ಸಂಬಂಧವನ್ನು ಮಲ್ಲೆ ಮಲ್ತೊಂದು ನಮ್ಮ ಬಡ್ಡೆ ಕೆಲಸವನ್ನು ಮಲ್ತೊಂದಿಲ್ಲ ಒವ್ವ ಒಂಜಿ ಸಂಘಟನೆ ಆವಡು ಇನ್ನು ರೀಜನ್ ಇನ್ನು ಆಹಾರ ಆವಡು ಇನ್ನು ನಮ್ಮ ರೀಜನಲ್ ಕಮಿಟಿ ಆವಡು ನೆತ್ತಾತೊಂಜಿ ಒಗ್ಗಟ್ಟು ಕೆಲಸ ಮತ್ತು ತುಂಪೋಪಿನ ಬೇತ ಎನ್ನ ಅನುಭವ ಏರ್ಲೊಜ್ಜಿ ನಮ್ಮ ಕಾಲಿ ಲೆತ್ತುಂಡ್ಯಾರು ಮಾತೆಲ್ಲ ಒಟ್ಟಾಪರು ಇನ್ನು ದುಡ್ಡು ಕಾವಡು ಕಷ್ಟೋಲೆ ಕಾವಡು ಓಲ್ ಒಂಜಿ ಫಂಕ್ಷನ್ ಕಾವಡು ಮಾತ ನಮ್ಮ ಒಟ್ಟಾದ ಪೊರ್ಲುಡು ಕೆಲಸ ಮಲ್ತೊಂದು ಬಂದು ಪಂಡ್ರೆ ಭಾರಿ ಖುಷಿ ಆಪಡು ಬನ್ಸಂಗ ಇನ್ನು ಸ್ವಲ್ಪ ವರ್ಷ ಮುಗಿಯೊಂದು ಬನ್ಸಂಗ ನನ್ನ ಕಾಲಿಗೆ ಶತಮಾನೋತ್ಸವ ಮಲ್ಪರೆ ಕಾಲಿ 10 ವರ್ಷ ವಾಕಿಂಡು ದಾದ ಮಲ್ತೊಂದು ಬೈದನು ಇತ್ತ ದಾದ ಮಲ್ತೊಂದು ಇತ್ತ ಪ್ರೋಗ್ರೆಸ್ ಎಂಚಿನ 10-20 ವರ್ಷ ದಾದ ಕೆಲಸ ಮಲ್ತ ಇನಿ ಚೇಚಿ ಬತ್ತೊಂದು ಪ್ರತಿ ಒಂದು ಬನ್ಸಂಗ ಇನ್ನು 25 ವರ್ಷದ ಪ್ರೆಸಿಡೆಂಟ್ ಆಗಲು ಆಕಳು ಬತ್ತಿ ಬೇಡಿ ಆಕಳ ಉದ್ದೇಶ ಉಂಟು ಆ ಉದ್ದೇಶವನ್ನು ಪೂರ ಮಲ್ತಿದೆ ಆಕಳ ಬುಡಿ ಪ್ರೆಸಿಡೆನ್ಶಿಪ್ನ ಬುಡುಗೊಡ್ದು ಬರ್ಪೇರು ಅಂಚನ ಅಕಲೇಡು ಒಂಜಿ ಅಕಲೇಲ ಒಂಜಿ ಪ್ರಿವಿಲೇಜ್ ದಾದ ಯಾನು ಮಲ್ತೆ ಬನ್ಸಂಗ ಖಾಲಿ ಬತ್ತದು ಯಾನಾಯ್ತು 2-3 ವರ್ಷ ಕೆಲಸ ಮಲ್ತ ಹೋಪಿನತ್ತು ಇತ್ತಿನ ದುಡ್ಡು ಖರ್ಚು ಮಲ್ತ ಹೋಪಿನತ್ತು ಬನ್ಸಂಗ ದಾದ ಯಾನು ಮಡುಗಡೆ ಮಲ್ತುಕೊರಿಯ ನೆಟ್ಟು ನಮ್ಮ ಸಮಾಜಕ್ಕೆ ದಾದ ಲಾಭ ಉಂಟು ಹೆಂಚಿನ ಪ್ರಯೋಜನ ಬಂತಿನ ವಿಷಯನು ಆಕಳು ಆಲೋಚನೆ ಮಾಡ್ತಿದ್ದು ಕೆಲಸ ಮಲ್ತೊಂದು ಬೋಡು ಮನಮೋಹನ್ ಶೆಟ್ಟಿ ಉಪನಗನೇ ಆತನ ನಮ್ಮ SM ಶೆಟ್ಟಿ ಸ್ಕೂಲು SM ಶೆಟ್ಟಿನ ದಾನ ಧರ್ಮೋಡು ನಂಗೆ ಭಾರಿ ಪರ್ವದ ಶಾಲೆ ಆತನು ಶಾಲೆಗೆ ಜಾಗ ಆತನು. This region is one of the best region in the 9 regions, doing extremely well in each of the activities like sports, culture and education. Just now Latake said ನಮ್ಮ ಜೋಕ್ಲಿಗೆ ಸ್ಪಿರಿಚುವಾಲಿಟಿ ಕಲ್ಪೋಡು ಸ್ಪಿರಿಚುವಾಲಿಟಿ ಒಂಚೂರು ಕಮ್ಮಿ ಉಂಡು. ಐ ಥಿಂಕ್ ರೆಗ್ಯುಲರ್ಲಿ ನಮ್ಮ ಆಯ್ತ ಕ್ಲಾಸಸ್ ದಿಯೋಡು ಮುಂಡಪನ್ನೆ ಬೊಕ್ಕ ಡಾಕ್ಟರ್ ಸತೀಶ್ ಅಕಲೆತ್ತಿ ರೆಗ್ಯುಲರ್ಲಿ ಪಾತಿರ್ಪೋಡು ಅಂಚಂಡ
दाला सोसायटी दाला चेंजेस सारे साध्य उंटू नम जोकुल नोट्टू Vijayta Shetty, she said she's proud to be a Bund, outstanding teacher, outstanding principal. But I think such principals, such outstanding people in our community, we should not let them go to any other college. They should be in our colleges itself. Bund Sangha has been doing yeoman service in the field of education, supporting, I think, around 10,000 students by paying their fees every year. Now, including, they have started paying fees for the professional courses like CA Engineering and Medicine. SM Shetty School College is rated as amongst the best institutions in Mumbai. I was honored to be the president of Bund Sangha at an early age of 42. That's 2006-2008. During this period, we completed the higher education project consisting of 5 colleges. I was blessed to have the support of senior people like MD Shetty, Padmanabh Payade, Aikala Harish, Karnira Vishwanath Shetty, CA Shankar Shetty and others. That was a project which not many people came in. In fact, I am very grateful to our donors like Shashikiran Shetty, Manmohan Shetty, Krishna Shetty, the Payade family. And I am very much happy that today it's running very well with people like Chandra Sanna, who is the chairman. We have a good committee where B.R. Shetty, Harish, CA Harish Shetty all are in the committee, and they are doing a really good job. ಸಂಸದರಾದ ಗೋಪಾಲಣ್ಣನ ಆಗಮನ ಅಂಡು ನಮ್ಮ ಈ ಜೋಗೇಶ್ವರಿ ದೈಸರ್ ಪ್ರಾದೇಶಿಕ ಸಮಿತಿದ ವಾರ್ಷಿಕೋತ್ಸವದ ಈ ಒಂದು ಚಾವಡಿಗೆ ಆಗಮಿಸಿದ ಗೋಪಾಲಣ್ಣಗೆ ಹಾರ್ದಿಕವಾದ ಸ್ವಾಗತವನ್ನು ಬಯಕೊಂದುಲ್ಲ. ವರ್ಷದ ಆ್ಯನ್ಯುವಲ್ ಪ್ರೋಗ್ರಾಮ್ದ ಅಧ್ಯಕ್ಷರಾಯಿನಾರು ಪ್ರಭಾಕರ್ ಶೆಟ್ಟಿ, ಡಾಕ್ಟರ್ ಪಿ ವಿ ಶೆಟ್ಟಿ, ರಘುರಾಮ್ ಶೆಟ್ಟಿ, ಸತೀಶ್ ಶೆಟ್ಟಿ, ಸುರೇಂದ್ರ ಶೆಟ್ಟಿ, ಆಲ್ ಶೆಟ್ಟಿ ಆ್ಯಂಡ್ ಶೆಟ್ಟೀಸ್, ಲತಾ ಅಕ್ಕ, ಉಪಸ್ಥಿತ ಮಾತಾ ಬಂಧು ಭಗಿನಿಯರು. ನಾನು ರೀಜನಲ್ ಕಮಿಟಿದ ಅಧ್ಯಕ್ಷ ಬೊಕ ಅವ್ರನ್ನ ಎಂಟೈರ್ ಟೀಮ್ಗೆ ಮಸ್ತ್ ಧನ್ಯವಾದ ಕೊಡ್ಪೆ. 11 ವರ್ಷ ರೀಜನಲ್ ಕಮಿಟಿ ಸ್ಥಾಪನೆ ಮಲ್ತದ ಅಂಡ್ 11 ವರ್ಷೋಡು ಮಸ್ತ್ ಮತ ಬೇರೆ ಮಲ್ತ ನಮ್ಮ ಸಮಾಜ ಮಾತೆರೆಗಳ ಒಟ್ಟು ಕನಪನೆಟ್ಟು ನಂಕ ಮಸ್ತ್ ಯಶ ತಿಕ್ಕಂಡು ಯೋಗೇಶ ಜೈಸರದ 10ನೇ ವಾರ್ಷಿಕೋತ್ಸವ ಸೇರಿದ ಮಾತ ಬಂದು ಬದಿಗಿನಿಯರ ನಮ್ಮ ಕರಿನ 11 ವರ್ಷೋಡ್ದು ಇಂಚಿ 10ನೇ ವರ್ಷದ ಸುರುಡು ಸಾಟಾದಿನ 14 ಇಂಚಿ ಇದ ಮುಟ್ಟ ಬತ್ತಿನ ಮಾತು ಪ್ರತಿಯೊಂಜಿ ಕಾರ್ಯಾಧ್ಯಕ್ಷರನ್ನ ಭಾರಿ ಎಡ್ಡೆ ಕಾರ್ಯಕ್ರಮ ಮಲ್ತೊಂದಿರು, ಭಾರಿ ಎಡ್ಡೆ ಕೆಲಸ ಮಲ್ತೊಂದಿರು. ಅಂಜನೆ ಅವೇ ರೀತಿ ಈ ಸರ್ತಿ ವಿಜಯ ಭಂಡಾರಿಲ್ಲ ಆರ್ನ ಕಾರ್ಯಾಧ್ಯಕ್ಷರು ಭಾರಿ ಎಡ್ಡೆ ಕೆಲಸ ಮಲ್ತೊಂದಿಲ್ಲರು. ಐತೊಟ್ಟಿಗೆ ಮುಂಡಪ್ಪ ಪಯ್ಯಡರು ಅರೆಗೆ ತಾಜಿ ತೊಯಪ್ಪ ಒಂದು ಎಂಚು ಬಲ್ಪಡು ಮಾರ್ಗದರ್ಶನ ಕೊರಂದೇ ಉಳ್ಳೇರು. ಆರು ಪಾಪ ಜಪ್ಪನಾತಿ ಪುಲ್ಯಕಲ ಮೂಜಿ ಗಂಟೆ ಆಗ್ಬಿಡು ಆಂಡಲ ಆರು ಈ ಕಾರ್ಯಕ್ರಮಗಳ ಭಾರಿ ಒಂಜಿ ಎಡ್ಡೆ ಕಾರ್ಯ ಮಲ್ತೊಂದು ಬಂಡ್ರಿಗೆ ಭಾರಿ ಸಂತೋಷ ಆಗ್ಬಿಡು. ಒಂದೊಂಜಿ 21 ವರ್ಷದ ಬಾಲ ಇನಿಗೊಂಜಿ 25 ವರ್ಷದ ಕೆಲಸ ಬಲ್ತೊಂದುಂಡು. ಈಗ ಹೆಂಗಡಾರೆಂಡ ನಾ ಸತ್ ಫೋನ್ ಮಲ್ತೆ 5 ಗಂಟೆ ಯಾನು ಕರೆಕ್ಟ್ 5 ಗಂಟೆ ಹೋದೆ ಅದ ಬನ್ನ ಮೂಲು ಭಾರಿ ಒಂಜಿ ಶೋಕದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಡ್ಯಾನ್ಸ್ ನಾಟಕ ಪೂರ ಭಾರಿ ಶೋಕದ
ವೈಷ್ಣವಿ ಶೆಟ್ಟಿ HSCD 91% ಬೈದರೆ. ನಿಶ್ಚಿತ್ ಕೊರಗ ಶೆಟ್ಟಿ HSCD 86% ಗೆತ್ತೊಂದರೆ. ಇತ್ತೆ ಸೀದಾ 10ನೇ ಕ್ಲಾಸ್ಡೆ ವಿದ್ಯಾರ್ಥಿಗಳನ್ನೇ ಲೆತ್ತೊಂದುಲ್ಲೆ ಸುರ್ಬಿ ರಾಮಚಂದ್ರ ಶೆಟ್ಟಿ ದಯಮಲ್ತದೆ ವೇದಿಕೆ ಬಡೊಂದು ವಿನಂತಿ. SSCD 90.6% ಗೆತ್ತೊಂದರೆ. ಶುಭಾಶಯದ ಒಟ್ಟಿಗೂ ಈ ಒಂಜಿ ಪ್ರೀತಿದ ಪೂತಗುಚ್ಚನೆ ಕೊರೊಂದುಲ ಐತ ಪಿರೌಡು ಶುಭಂ ಭಾಸ್ಕರ್ ಶೆಟ್ಟಿ ಐತ ಪಿರೌಡು ಪವನ್ ಹರಿಶ್ಚಂದ್ರ ಶೆಟ್ಟಿ SSCD 92.2% ಗೆತ್ತೊಂದರೆ. ಆಯ್ತಾ ಪಿರೌಡು ಅಕ್ಷಿತ್ ಅಮರನಾಥ್ ಶೆಟ್ಟಿ SSCD 91% ಗೆತ್ತೊಂದರೆ. ಶುಭಾಶಯದ ಒಟ್ಟಿಗೂ ಈ ಒಂಜಿ ಪ್ರೀತಿದ ಪುಷ್ಪ ಗೌರವ. ಐತೆ ಪಿರೌಡು ಶ್ರೀಯನ್ಸ್ ಹರೀಶ್ ಶೆಟ್ಟಿ ತಯಾರೌಡು ಬಂದು ವಿನಂತಿ. SSCD 90.4% ಶ್ರೀಯನ್ಸ್ ಹರೀಶ್ ಶೆಟ್ಟಿ. ಸಮಾಜಡು ಬೇತೆ ಬೇತೆ ಮರ್ಗಿಲ್ಡೆ ಮೆನ್ಕುನಂಚಿನ ಪ್ರತಿಭೆಲೆ ನಿತ್ಯನೆ ಗುರುತಿಸ ಒಂದುಲ್ಲೆ. ಬಂಡರ ಸಂಘ ಮುಂಬೈ ಚಿನ್ನರ ಚಿಲಿಬಿಲಿ ನೆಟ್ಟು ವಿಶೇಷವಾದ ನಮ್ಮ ರೀಜಂಡೆ ಮಸ್ತ್ ಪೂಗರಿಕೆದ ಪಾತ್ರದ ಒಟ್ಟಿಗೂ ವಿಶೇಷವಾದ ಬೇತೆ ಬೇತೆ ಪ್ರೈಸಿನ ಗೆತ್ತೊಂದರೆ ಅಕಲ್ನ ಕುದರಣೆ ಲೆತ್ತೊಂದು ಲೆತ್ತೆ. ಸುರುಟು ಆಸ್ತಾ ಶೆಟ್ಟಿ ದಯಮಲ್ತದೆ ವೇದಿಕೆಗೆ ಬರಡು ಬಂದು ವಿನಂತಿ. ಐತೆ ಪಿರಾಡು ಆಂಜನಾ ಮಹೇಶ್ ಶೆಟ್ಟಿ ದಯಮಲ್ತದೆ ವೇದಿಕೆ ಬರ್ತದೆ. ಈ ಒಂಜಿ ಪ್ರೀತಿದ ಪುರಸ್ಕಾರವನ್ನು ಸ್ವೀಕಾರ ಮಾಡಿಕೊಡುವ ವಿನಂತಿ. ಚಿನ್ನರ ಚಿಲಿಬಿಲಿಟ್ಟೆ 15 ವರ್ಷದ ಉಲಾಯ್ಡೆ ಬಂಟ ರಾಣಿ ಮುಖ ಪಂದೆ ಪ್ರಶಸ್ತಿನೇ ಪಡೆತೊಂದರೆ. ಮೆರೆಗಲ ಶುಭಾಶಯದ ಒಟ್ಟಿಗೂ ಅಭಿನಂದನೆ ಸಲ್ಲಿಸ ಒಂದಿಲ್ಲ. ಬಂಟ ಮುದ್ದು ರಾಣಿ ಬೊಕ್ಕ ಮುದ್ದು ಮಾತು ಈ ಒಂಜಿ ಪ್ರಶಸ್ತಿಗೆ ಮೇರೆ ಬಾಜನಾತೆರೆ. ಬಂಟರ ಸಂಘ ಮುಂಬೈ ಚಿನ್ನರ ಚಿಲಿಪಿಲಿ 2017 ಮೇರೆ ಬಂಟ ಮುದ್ದು ರಾಣಿ ಅದೇ ಆಯ್ಕೆ ಆತೇರೆ. ख्वाब तो ये सिलसिले हुए दूर तक निगाहों में गुल खिले हुए. मेरी सांसों में बसी खुशबू तेरी ये तेरे प्यार के है जादूगरी. देवा श्री गणेश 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 देवा श्री गणेश. ज्वाला सी चलती है आंखों में जिसके भी दिल में तेरा
साया तेरा हे देवा श्री गणेश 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 ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣಯ ನಿನಗೆ ನಮೋ ನಮೋ ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ ಸುಂದರತರ ವಿರಾಗಧರ ಸುಂದರತರ ವಿರಾಗ ಧರ ಗಂಗಾಧರ ಗಜ ಚರ್ಮಾಂಬರಧರ ಗಂಗಾಧರ ಗಜ ಚರ್ಮಾಂಬರಧರ ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ जातमावदनं गंगा चंद्र समागमतीर्थं प्रणवं नादमयुणरुं तुडियो वेदकलामृत पुण्यं प्रकृतियुं निन्निल विकृतियुं निन्निल स्वरंगलिलाय नयनलिलाय शक्ति स्वरूपं ओम शिवोहम श्री शिवोहम ओम शिवोहम रुद्रं शेखरं किडदक जुनुता दीमता किडदक जुनुता दीमता किडदक जुनुता दुमता धूम तना ना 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 धूम धूम तना ना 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 धूम धूम मगपा धूम धूम तना ना दे ना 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 धूम धूम मगसा राइड धूम दा दा दी रा ना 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 दा दागड़ दा धूम दा दागड़ दा धूम दागड़ दा धूम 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 दा ना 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 दे ना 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 धूम किरता ना दी रा ना गमा गमा मगा मा बा मगा सा नि सा किरता ना दी रा ना गमा गमा मगा मा बा मगा सा नि सा किरता ना दी रा ना gama gama maga ma ba maga sunny side. Come on now, follow my lead. Come on now, follow my lead. Sunny da ba ma ni ba magari magari sunny. Ga ma ba ni sunny ba magari sa. La la li li la la.
gama pa ma gama ma gama pa ma gama sa gama pa ma gama gari sa ni pa ma gari ni sa gama pa ni sa ni ni pa ma pa ni pa ma pa gari sa ni pa ni sa pa ni sa pa ni sa ni sa gari ni sa ma gari sa ni pa ma gari ಪ್ರಾದೇಶಿಕ ಸಮಿತಿ ಜೋಗೇಶ್ವರ ದೈಸರೆ ನೆತ್ತ 11 ವರ್ಷದ ಪುಟ್ಟುಬರ್ಬ ಇನಿ ಬಾರಿ ಒಂಜಿ ಪೊರ್ಲುಡು ನಡತದೆ ಎಂಕ್ ಮಸ್ತ್ ಖುಷಿಯ ಒಂದುಂಡು ದೇಬಂಡ ಈ ಒಂಜಿ ಯುವ ವಿಭಾಗದ ಕಾರ್ಯಾಧ್ಯಕ್ಷ ಯಾ ಒಂಜಿ ಈ ಪಟ್ಟಣಿಗೆ ತೊಂಡೆ ಎಂಕ್ ಆತೊಂಜಿ ಬೇತದಾಲ ಬಂಗ ಬೂರ್ಜಿ ದೇಬಂಡ ಪ್ರತಿ ಊರ್ಲ ನೆಟ್ಟು ಕಾಂಡೆ ಬಯ್ಯಾಗ ಬೆನ್ಪಿನ ಕುಲುಪ್ಪುನು ಅಂಚಾದೆ ಈ ಒಂಜಿ ಪ್ರತಿಯೊಂಜಿ ಕಾರ್ಯಕ್ರಮವಲ್ಲ ಸಕ್ರಿಯವಾದ ಯಶಸ್ವಿದ ಪಿರಾವುಡು ಪ್ರತಿಯೊಂದು ಪದಾಧಿಕಾರಿಗಳ ನೆತ್ತ ಪಿರಾವುಡು ಬೆಂತೇರೆ ಎಂಕಲ್ನ ಒಂದು ಜೋಗೇಶ್ವರ ದೈಸಾರದ ಪ್ರಾದೇಶಿಕ ಸಮಿತಿ ಒಂಜಿ 16 ವರ್ಷದ ತುಂಬು ಉದಿಪನೆ ಆತಡು ಆಂಡ ಐಟಿ ಎಡೆಡ್ಡ ಮಕ್ಕಳು ಕಾರ್ಯಾಧ್ಯಕ್ಷರು ಮತ್ತು ಎಡೆಡ್ಡ ಕೆಲಸ ಮಲ್ತೇರಿ ಆಯ್ತ ಎಂಕಲಿಗೆ ಪೂರ ಎಂಕಲ್ನ ಈ ಪರಿಸರದ ಈ ಸಮಾಜ ಬಾಂಧವರನ್ನ ಒಂಜಿ ಸಹಕಾರ ಐತಿ ನಡೆದು ಇನ್ನಿಲ್ಲ ಎಂಕಲು ಒಂಜಿ ಎಡ್ಡೆ ಕೆಲಸವನ್ನು ಮಲ್ತು ತೋಪಾಯ ಬೊಕ್ಕ ಎಂಕುಲೊಂಜಿ ಪಾಪದ ಜೋಕುಲೆಗೆ ಬೊಕ್ಕ ಕಲ್ಪರಂಚೂರು ಆಗಲಿಗಂತ ಪ್ರಾಬ್ಲಮ್ ಇತ್ತು ಐಕೆ ಎಂಕುಲು ಆಗಲೇ ಬೋಡಿತಿನ ಒಂಜಿ ಶಾಲಾ ಪರಿಕರ ಎಲ್ಲ ಕೊರೊಂದುಲ್ಲ ವರ್ಷ ಪ್ರತಿ ಕೊರೊಂದುಲ್ಲ ಅಂಚನೆ ವೈದ್ಯಕೀಯ ಒಂದು ಸವಲತ್ತುಲ್ಲ ಎಂಕುಲು ಮಾತ್ರ ಆಗಲೇ ಮಾತ ಕೊರೊಂದುಲ್ಲ ಇಂಚಿತ್ತನೆ ಕೆಲಸ ನನಾತ್ ಎಡ್ಡವರೆ ಮೊಗಲ್ನ ಸಮಾಜ ಬಾಂಧವರನ್ನ ಮಾತೆಲ್ಲ ಸಹಕಾರ ಇತ್ತಂದ ಎಂಕುಲು ನೆಡ್ದಿಲ್ಲ ಎಡ್ಡೆ ಕೆಲಸ ಮಲ್ಪುವ ಅಂತ ಒಂಜಿ ಎಂಕಲಿಗೆ ಭರವಸೆ ಉಂಟು.